ಕುದರ್ದಿರದಾದ ಕಾರಣ ಪಂಡ ಒಂಜಿ ಬೊಲ್ಪು ಬದಲಾವಣೆ ಕತ್ತಲ ಹಿಡ್ದು ನಮ್ಮ ಒಂಜಿ ಬೊಲ್ಪು ಕರಪನಂಚಿನ ವಿಷಯ. ಸೊ ದಟ್ ಈಸ್ ದ ತುಡರ್. ವರ್ಕ್ಶಾಪ್ಸ್ ಪೂರ ಮಂದರ. Everyone was prepared, properly prepared, trained. You can say how to face the camera, how to act, where to look, where not to look. So everything was. So incha pura tuyara ponda. ಏತ್ ಕಾಮಿಡಿ ನಮಕ್ ಸಿನಿಮಾ ಉಪ್ಪುಡು ಆತುಂಡು ಏರಿಯಂಬಿ ಒಂಜಿ ಮೋನೆಂಬೆಲ ಕಚ್ಚಿ ಸೆಟ್ಟೆಡ್ ದಾಂಡ್ಲ ಕಿರಿಕಿರಿ ಅನ್ಸದ ದಾಂಡ್ಲ ಎಕ್ಸ್‌ಪೀರಿಯನ್ಸ್ ಮೇನಿ ಕಿರಿಕಿರಿ ಬಂದು ಯಾನೊಂಜಿ ಕಿರಿಕಿರಿ ಹುಟ್ಲಡಿ ಏರ್ಲ ಪೊರ್ಲದ ಜೌನ್ ಎತ್ತನ ಜಾಣೋರಿ ಏರಿ ಹೂ ಇಸ್ ದಿಸ್ ಓಲ್ಡ್ ಮ್ಯಾನ್ ಕಟ್ಟಪ್ಪ ನಮ್ಮ ಜನಕ್ಕೂ ಪುಗಾರೊಂದುಲ್ಲೇರು ನಿಕಲ್ನ ನ್ಯಾಚುರಲ್ ಅದು ಬೈದಿಂಡು ಫಸ್ಟ್ ಟೈಮ್ ಅದು ತೋಜದಿದ್ದಿ ಅವು ಪೂರ ಎಂಕಲ್ನ ಎಫರ್ಟ್ಸ್ ಅತ್ತೆ ಎಂಕಲ್ನೊಟ್ಟಿಗೆ ನಮ್ಮ ಟೀಮ್ ನಮ್ಮ ಕೋ ಆರ್ಟಿಸ್ಟ್ ಪೂರೆಲ್ಲ ನಮಗೆ ಇದು ಸಪೋರ್ಟ್ ಮಲ್ತಿನೆಟ್ಟು ಈತ್ ಶೋಕ್ ಬೈದನಂದಿ ಅನ್ಪಂತೆ ಲಾಸ್ಟ್ ದ ಕ್ಲೈಮ್ಯಾಕ್ಸ್ ಅಂತೀರ ಗೂಸ್ ಬಂಪ್ಸ್ ಬರುತ್ತೆ ಅವು ಡೆಫಿನೆಟ್ಲಿ 100%. ನಮಸ್ಕಾರ ಪೂರರೆಗ್ಲ ನಿಖಲ್ ತೂಂದುಲರು V4 ನ್ಯೂಸ್ ಯಾನ ದೀಕ್ಷಾ ಬಂಗೇರ. ಜೂನ್ 14ನೇ ತಾರೀಕು ತುಡರ್ ಸಿನಿಮಾ ರಿಲೀಸ್ ಆಯ್ರೆ ಉಂಡು. ಆ ಚಿತ್ರತಂಡ ನಮ್ಮ ಒಟ್ಟುಗೊಂಡು ಬಲೆ ನಮ್ಮ ಮಕ್ಕಳ ಪಾತಿರ್ಗ ಮೂವಿದ ಬಗ್ಗೆ ಒಂತೆ ಹಿಂಟ್ ದಾದಂಡ ಕೊರ್ಪೇರ ಅಂದ್ರೆ ಕೇನ್ಗ ಬಲೆ ಇನಿ ನಮ್ಮ ಒಟ್ಟುಗು ತುಡರ್ ಸಿನಿಮಾದ ನಿರ್ದೇಶಕರೈನ ತೇಜೇಶ್ ಪೂಜಾರಿ ಯಾರು ಬಲೆ ಯಾರೇ ನಮ್ಮ ವೆಲ್ಕಮ್ ಅಂತುಗ. ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ. ಅಂಚೆನೆ ಈ ಸಿನಿಮಾಡು ನಾಯಕ ನಟನಾದ ಆಕ್ಟ್ ಮಂತಿನ ಅಂಚಿನ ಸಿದ್ಧಾರ್ಥ್ ಶೆಟ್ಟಿ ಯಾರು ಬಲೆ ಯಾರೆಲ್ಲ ನಮ್ಮ ಸ್ವಾಗತ ಮಂತುಗ. ವೆಲ್ಕಮ್ ಟು ದ ಶೋ. ಅಂಚೆನೆ ಆಕ್ಚುಲಿ ಯಾರು ಬತ್ತಿನಿರ್ದಿಂಚ ತೆಲಿಕೆಗೆ ದಾಲ ಕೊರತೆನೆ ಇಜ್ಜಿ ಮೂಲು ಹೆಂಗ್ ಗೊತ್ತಿದ್ದ ನರೇನ್ ತೂಣಗಾರ್ ಪ್ರೊಫೆಸರ್ ಲೆಕ್ಕ ಪ್ರೊಫೆಸರ್ ಇದು ಜೋಡು ಸ್ಟ್ರಿಕ್ಟ್ ನೇನಿದಿತ್ತೆ ಬಟ್ ಮಸ್ತ್ ಮಜಾ ಅಂಡ್ ಹೆಂಗ್ ಬತ್ತಿನೇ ಹಿಡ್ದು ಬುಕ್ಕ ಆ ಕತೆ ಚಿತ್ರಕಥೆ ಡೈಲಾಗ್ ಸಾಹಿತ್ಯ ಐತು ಒಟ್ಟು ಆಕ್ಟ್ ಎಲ್ಲ ಮಂತದೇರು ಅರ್ನ ಪುದರ್ದಾದ ನಡನೆ ಕೇನ್ಗ ಸರ್ ಇರ್ನ ಪುದರ್ ಬಕೊಂಜಿ ನಮಸ್ತೆ ಬಂದೆ. ನಮಸ್ತೆ, ಯಾನ್ ಮೋಹನ್ ರಾಜ್, ಸೇಂಟ್ ಅಲೋಷಿಯಸ್ PU ಕಾಲೇಜ್ ದ ಬಯಾಲಜಿ ಲೆಕ್ಚರರ್. ಈ ತುಡರ್ ಪಿಕ್ಚರ್ ದ ಅರ್ಪಣ್ಲಗಾನೆ ಕತೆ ಚಿತ್ರಕಥೆ ಸಂಭಾಷಣೆ ಸಾಹಿತ್ಯ ಅಂದ್ರೆ ಎಲ್ಲೇ ಪಾತ್ರ ಮಂದೆ ಇನ್ನು ಡೈರೆಕ್ಟರ್ ಬೊಕ್ಕ ಇನ್ನು ಆಕ್ಟರ್ನ ಒಂಜಿ ಒತ್ತಾಯಗೋಸ್ಕರ ಹಾಸ್ಯಗೋಸ್ಕರ ಅಂಚ. ಸೊ ಇರೆಗ್ಲಾ ಸ್ವಾಗತ ಈ ಕಾರ್ಯಕ್ರಮಕ್ಕೆ. ಏನು ಸೋಲಕ್ಕಾದಕ್ಕೇನು ಪ್ರಮೋಷನ್ ಅವನುಂಡು ಇಂಟರ್ವ್ಯೂಸ್ ಬಿಸಿ ಉಲ್ಲರ್ ಪೂರ ಏತ್ ಖುಷಿ ಅವನುಂಡು ಇಂದು ಈ ಬಿಸಿ ಟೈಮ್ ಖುಷಿ ಮಸ್ತ ಒಂದುಂಟು. ಆಬ್ವಿಯಸ್ಲಿ ಎಂಕಲ್ನ ಎಕ್ಸಾಮ್ ದ ಪೀರಿಯಡ್ ಆದಿತ್ತೆ ರಿಸಲ್ಟ್ ದ ಟೈಮ್. ಸೊ ಹೋಪ್ ಸೆಟ್ ಡೌನ್ ಗೆ ಎಂಕುಲ್ 100% ಅಂದು ಗೆಲ್ಲುವ ಅಂಚ ಖುಷಿ ಮಸ್ತ ಒಂದುಂಡು. ಆಬ್ವಿಯಸ್ಲಿ ಎಂಕುಲ್ ಮಸ್ತ್ ಹಾರ್ಡ್ ವರ್ಕ್ ದ ಇತ್ತ ರಿಸಲ್ಟ್ ಉಂಡು. ಸೊ ದ್ಯಾಟ್ಸ್ ದ ಎಕ್ಸೈಟ್ಮೆಂಟ್ ವಿಚ್ ವಿ ಆರ್ ಹ್ಯಾವಿಂಗ್ ರೈಟ್ ನೌ. ಸರ್ ಇರೆಗೇತ್ ಖುಷಿ ಮಸ್ತ್ ಖುಷಿ ಉಂಟು. ಇತ್ನೇಟ ಯಾನ್ ಮೋಹನ್ ಸರ್ ಒಂಜಿ ಟೀಚರ್ ಬಂದು ಜನ ಎಂಡ್ರೆ ಮಂತೊಂದು ಇತ್ತೇರಿ ಹಾಡ್ಬೇಕನ್ನ ಕತೆ ಮತ್ತೆ ಬರಣಗ ಡಾನ್ಸ್ ಬಂದು ಆನ್ಸರ್ ಬಂದು ಇತ್ತೆ ಒಂಜಿ ಆಕ್ಟರ್ ಬಂದು ಜನಕ್ಕಲ್ ಗುರ್ತ ಬಂತೊಂದುಲ್ಲೇರು ನೈಸ್ ಕೋಡೆ ಒಂಜೇರ ಒಂಜಿ ಪ್ರಾಯದ ಪೊಂಜ ಬಂಡು ಒಂಜಿ ಆ ಡೆನ್ನ ಪದ್ಯಕ್ಕೆ ಎನ್ನಾಗ ಮಸ್ತ್ ಖುಷಿ ಅಂಡು ಎನ್ನ ಇಡೆ ಮುಟ್ಟುಂಡು ಬಂದು ಐದು ಮಿತ್ ಎಂಗ್ಲದಾದ ಬೋಡು ಅವೈತೆ ಸುಮಾರು ಜನ ರಿವ್ಯೂಸ್ ಕೊರ್ನಾಗಲ ಪನ್ಪಿನಿ ಅಂಚೆನೆ ದುಂಬು ಕಾಮಿಡಿ ಎಡ್ಡೆ ಇತ್ತು ಯಾವ ಎಡ್ಡೆ ಇತ್ತು ಬಟ್ ಇತ್ತದ ಪನೊಂದುಲ್ಲ ಇರ್ಪಂಡ ಸ್ಕ್ರಿಪ್ಟ್ ಎಡ್ಡೆ ಉಂಡು ಕತೆ ಎಡ್ಡೆ ಉಂಡು ಅಂತ ಪನೊಂದುಲ್ಲ ಅವು ಒಂಜಿ ಪ್ಲಸ್ ಒಂದು ನಿಕ್ಲೆಗ್ ಅಂಚ ಫೀಲ್ ಆವಂದಿ. Thought I am from Bombay, so I have seen some of the Tulu movies. So mostly major part is comedy, always comedy. So the thought was, let's not get into comedy. Of course, comedy is one of the essential part. So we have tried to get all the navras, all the 9 emotions. So Mata undu suspense undu, thriller undu. Yeah, there are segments in that. So that was the thought. So only different approach it towards this movie. And thanks to the backbone, you can say. ಕತೆ ಬರನಗನೆ ಬಂದಿತ್ತು ಬಟ್ ಈ ಕಥೆಯನ್ನು ಊಲ ಒಂಜಿ ನಾರ್ಮಲ್ ಸಿನಿಮಾ ಲಕ ಬರೆಪುಜಿ. ಸೊ ಆರ್ನೊಂಜಿ ಸ್ಪೆಷಾಲಿಟಿ ಉಂಡು ಪಂಡ ಆರ್ ಬರೆತಿನ ಕತೆ ಎಲ್ಲಿಯೋ ಜೋಕ್ಲೆ ಹಿಡ್ದು ಪ್ರಾಯದಕ್ಲೆ ಮುಟ್ಟಲ್ಲ ಒಂಜಿ ಟಚ್ ಆಗ್ಬೋದು. ಸೊ ಫ್ರೆಂಡ್ಶಿಪ್ ವಾಸ್ ಫ್ರೆಶ್ ನಮ್ಮ ಯೂತ್ಗೆ ಹಿಡ್ದು ಬೊಕ್ಕ ಒಂಚೂರು ನಮ್ಮ ಪ್ರಾಯದಕ್ಲೆಗ್ ಮಾತೆರೆಗ್ಲು ಒಂಜಿ ಎಂಜಾಯ್ ಮಲ್ಪುನ ಕತೆ ಆರ್ ಪಂದಿತ್ತೀರ ಅಂಚ ಮಲ್ತಂಡ ಯಾನ್ ಕತೆ ಬರಪೇನ್. ಸೊ ಆರ್ನ ಕತೆ ಮಿತ್ ಎಂಕ್ಲೆಗ್ ನೂದತ್ತೆ ಇರ್ದು ಜಾಸ್ತಿ ನಂಬಿಕೆ ಇತ್ತು. ಸೊ ಅವೇನ್ ಎಂಕುಲು ಅಂಚನೆ ನಮ್ಮ ಡೈರೆಕ್ಟರ್ ಸರ್ ನಕುಲು ಶೂಟ್ ಮಲ್ತೀರಿ ಎಂಕುಲು ಅವೇನು ಪ್ರೆಸೆಂಟ್ ಮಲ್ತ. ಸೊ ಆಸ್ ಎ ಟೀಮ್
ಇದು ಫಸ್ಟ್ ಟೈಮ್ ಸರ್ ಕತೆ ನಾನು ಕಾಲೇಜ್ ಡೇಗೆ ಮತ್ತ ಸ್ಕ್ರಿಪ್ಟ್ ಮಾತ ಬರಂದಿತ್ತೆ ಅಪ್ಪಾಗ ಮೇಲ್ಬಮ ಬರಂದೆ ಕೊರಿಯೋಗ್ರಾಫಿಡ್ ಬೊಕ್ಕ ಎಡಿಟಿಂಗ್ ಮಾತ ಸೊ ಅಂಚಾಗ ಎನ್ನ ಸ್ಟೈಲ್ ಇಷ್ಟ ಆದಿತ್ತು ಓಕೆ ಸೊ ಆ ಏಪ ಮಿಸ್ಟರ್ ಕರ್ನಾಟಕ ಏನ ಮಿಸ್ಟರ್ ಮ್ಯಾಂಗ್ಳೂರ್ ಮಿಸ್ಟರ್ ಕರ್ನಾಟಕ ಏನ ಅಪ್ಪಾಗ ಅಪ್ರೋಚ್ ಬಂದಿತ್ತು ಎಂಗ್ಲ ಪಿಕ್ಚರ್ ಮನ್ಪುಗ ಸರ್ ಹಿಂಗೆ ಆಫರ್ ಬರೋದು ಕನ್ನಡ ಬಟ್ ಏನು ಮನ್ಪುಂಡ ಫಸ್ಟ್ ತುಳು ಟೈಮ್ ಬಂದು ಓಕೆ ಓಕೆ ಸೊ ನಾನು ಪಂಡೆ ಬರಣಗ ನಾನು ದುಂಬು ಹಿಂಗೆ ದುಂಬುಡು ತಿಂದಿಲ್ಲ ಬಾಲಿವುಡ್ ಪಿಕ್ಚರ್ ನನ್ನ ಮಲ್ಲ ಒಂದು ಹಮ್ ಸಾಥ್ ಸಾಥ್ ಹೈ ಹಮ್ ಆಪ್ಕೆ ಕೌನ್ ಮತ್ತೆ ನೂತ್ ಸರ್ ತುದುಪ್ಪೆ ಫ್ಯಾಮಿಲಿ ಆಕ್ಚುಲಿ ರಿಚ್ನೆಸ್ ಲಂಚನೆ ಉಂಡವೆನ್ನ ಪಂಪಿನಾಲು ಬಟ್ ಕತೆ ಬರಣಗೆ ರವನೆ ಎನ್ನದು ಬರುತ್ತೆ ಒಂದು ಫ್ಯಾಮಿಲಿ ಓರಿಯೆಂಟೆಡ್ ಉಪ್ಪೋಡು ಅಣ್ಣೆ ಮೆಗ್ಗಿ ಮಕ್ಕಳು ಮಾತು ಒಪ್ಪೋಡು ಅವಾಗ ಒಂಜಿ ಬಾಲಿವುಡ್ ಲೆವೆಲ್ ಒಪ್ಪೋಡು ಬರ್ರಿ ಅದಕ್ಕೆ ಬಾಲಿವುಡ್ ಒಂಜಿ ಹತ್ರ ಅಡ್ಡಿನ ಬೈದೆ ಅಂಡ್ ಅಕ್ಕ ಐತ ಮಟ್ಟಕ್ಕೆ ಬರ್ರೆ ಮಂದೆ ಕಂಪೇರ್ ಮನ್ಪುನತ್ತು ಬಟ್ ತೂಯಿನ ಪಂಪಿರ ಎಂಗ್ಲಿ ಮನ್ಪುನತ್ತು ಮೆನಿ ಆರ್ ಟೆಲಿಂಗ್ ದಟ್ ಕೋಡಲ ರಿವ್ಯೂಡ್ ಮಸ್ತ್ ಜನ ಪಂಡ ಬಾಲಿವುಡ್ ಮಟ್ಟಗೆ ಬೈದಿನ ಬಂದು ಸೊ ಐಕ್ ಸಾರ್ಥಕ ಅಂಡ್ ಸೊ ಥ್ಯಾಂಕ್ ಯು ಸರ್ Actually, sorry to cut you. Actually, I want to thank my producers. Yes. Who has supported us to get that quality. Inkalna vision uppundu undu board inklige gotte board pura board continuous producer. ಮಸ್ತ್ ಇತ್ತು ಅಕ್ಲ ಬಾಲಿವುಡ್ ಮಲ್ಲೇನೆ ಇತ್ತು ಅಕ್ಲ ಪಂಡ ಆಯ್ತು ಸಿಂಪಲ್ ಎಕ್ಸಾಮ್ ಕಪ್ಪ ಎಂಗ್ಲ ಒಂಜಿ ಗಣಪತಿ ಸಾಂಗ್ ಬಂದುಂಡು ನಿಜವಾದ ಬೇತೆ ಸಾಂಗ್ ಇತ್ತು ಆ ಪ್ಲೇಸ್ ಬಟ್ ಎಂಗ್ಲ ಡೈರೆಕ್ಟರ್ ಅರ್ಜನ್ ಬಾಂಬೆ ಅಕ್ಲಾಗ ಗಣಪತಿ ಬಪ್ಪ ಮೋರಿ ಯಾವನ್ ಎಂಗ್ಲ ಸ್ಟಾರ್ಟ್ ಆಪು ಎವ್ರಿ ಡೇ ಅಂಡ್ ಯಾ ಸೊ ಅಕ್ಲಿಗೆ ಬಪ್ಪನ ಮೂರ್ತಿ ಎಂಕ್ಲಿಗೆ 30 ಫೀಟ್ ಫಸ್ಟ್ ಫೀಟ್ ಬಂತೇರಿ ಆ ಚಿಪ್ಪಾಗ ಸಾಧ್ಯನೇ ಹೆಜ್ಜಿ ಅಂಡ್ 30 ಫೀಟ್ ಆಡ ಮಂತ್ ಕೊರೆ ಎಂಗ್ಲ ಮನ್ಪುಜ ಆತ್ ಗ್ರ್ಯಾಂಡರ್ ಬೋರ್ಡ್ ಉಂಟು ಕುಡ್ಲಾಡು ಓಲ್ಲ ಇಜ್ಜ ಬಾಡಿಗೆಗೆ ಒಲ್ಪಲ ಹೆಚ್ಚಿ ಬಾಂಬೆ ತರ್ಪ ಬಂದ ಪ್ಲಾನ್ ಮಾಡ್ತೇವೆ ಈಗ ಮುಲ್ಪ ಬಾಗಿ ಜನ ಬಂದೆ ಈಗ ಬಾಂಬೆ ತರ್ಪ ಬೊಕ್ಕೆ ಎಂಕ್ಲಿ ಮುಲ್ಪ ತೊಕ್ಕೊಟ್ಟು ಬಾಲು ಆಡ್ಸೋಡ್ ಎಂಕ್ಲಿ ಅವೇನ್ ಮಲ್ಪದ್ ಏನಿಕ್ಲೆ ಟೂ ಅಲ್ಲಿ ಆ ಪದ್ಧತಿ ಆ ರಿಚ್ನೆಸ್ ಗೊತ್ತಾಪಣ್ಣಿಕ್ಲಿಗೆ ಎಂಕ್ಲೆ ಕಂತಿನ ಆಜಿ ಬಟ್ಟಿ ಪೂ ಖಾಲಿ ಆದಲ್ಲ ಮುಗ್ಲು ಬೈಯಡ ಪನಂತೆ ಪಿದ ಪೂಲ್ ಬೇಕು ಆ ಡೈಲಾಗ್ ಬಾರಿ ಫೇಮಸ್ ಆಗಿದೆ ಎಂಗ್ಲ 100 ಜನ ಡಾನ್ಸರ್ ನಕ್ಲ ಬೈ ಮುಡಿಲ್ಲ ಫೋನ್ ಆಗ ಜಪಲ ಪೂಲ್ ಬೇಕು ಸೊ ಅಂಚಿನ ಲೆವೆಲ್ ಬಟ್ ಆತ್ ಪೊರ್ಲು ಬೈದಿನ ದಟ್ಸ್ ವೆರಿ ಅಂಚ ಇರ್ನ ಫಸ್ಟ್ ಆಕ್ಟಿಂಗ್ yes and first time as a hero first time reality shows malde India's got talent award India's dancing superstars kannada but prem sir ಇರುತ್ತೆ ಸೊ ಆರ್ನೊಟ್ಟಿಗೆ ಒಂದು ರೆಡ್ ಮುಜಿ ಕ್ಯಾಮಿಯೋ ಮಲ್ತದೆ ಪ್ರೇಮಂ ಪೂಜೆ ಅಂಬುದು ಬಟ್ ಡೆಫಿನೆಟ್ಲಿ ಒಂಜಿ ಹೀರೋ ಅದು ಒಂದೆನ್ನ ಡೆಬ್ಯೂ ಅಂಡ್ ಐ ಆಮ್ ಲಕ್ಕಿ ದಟ್ ಎಂಕ್ ಸರ್ನ ಕತೆಕ್ ಹೀರೋ ಆಯರ ತಿಕ್ಕೊಂಡು ಬೊಕ್ಕ ಅನ್ನ ಬೊಕ್ಕ ಎಲ್ಟುನ ಡೈರೆಕ್ಷನ್ ಎಂಕ್ ಮಲ್ಪೆರ ಇಟ್ಸ್ ದ ಅದರ್ ವೇ ರೌಂಡ್ ಬಂತೆ ಎನ್ನ ಪಿಕ್ಚರ್ ಹೀರೋ ಈ ಅಣ್ಣ ಮಾತ್ರ ಕತೆ ಬೇರೆ ಬಂದು ಸೊ ದಟ್ ಎಂಗ್ಲ ರಿಲೇಶನ್ಶಿಪ್ ಹಂಚ ಉಂಟು ನನ್ನ ಮಗ ಬಂದ್ಲೆಪ್ಪು ದುಂಬುಡ್ ದಿಂಚಿಲ್ಲ ಇತ್ತ But as a director, we never felt that he is acting for the first time. He was so professional, so. ರಿವ್ಯೂಸ್ ಆಕ್ಚುಲಿ ನೆನಪ ಅಂತೀರಿ ಇಂಕ್ಲಿಗೆ ಫ್ರೆಶರ್ಸ್ ಅಂದ್ರೆ ಗೊತ್ತೊಂದು ಪೂರ ಎಡ್ಡೆ ಮಂತಿದೆ ಪಂಡದು ಲೊಕೇಶನ್ ಸ್ವಲ್ಪ ಪೂರ ಶೂಟ್ ಮಾಡ್ತಿದ್ದಾರೆ Locations actually include reveal malparedji. Avul maatirla podu shoot ಮಾಡ್ತಾರೆ ಬಟ್ ಅಕಲ ಕಂಡೀಷನ್ ಇತ್ತು ಒಂಜಿ ಪೂರ ಪೊಸತ್ ಪ್ಲೇಸ್ ಬೋರ್ಡ್ ಓಲ ರಿಪೀಟ್ ಆತನೆ ಬಡ್ಚಿತ್ತು ಒಂಜಿ ಎಂಗ್ ಲವ್ ಸಾಂಗ್ ಆಕ್ಚುಲಿ ಒಂಜಿ ಪ್ಲೇಸ್ ಅನ್ನು ಫಿಕ್ಸ್ ಮಾಡ್ತಿ ತಡೆನೆ ಪೋಪನ್ ಬಂದು ಸೊ ದೇ ಆರ್ ಫ್ರಮ್ ಬಾಲಿವುಡ್ ಪೂರ ರೆಡಿ ಆದಿತ್ತು ಬಟ್ ಅವು ಆಲ್ರೆಡಿ ಬೇತ ಒಂಜಿ ಪಿಕ್ಚರ್ ಟು ಇರ್ತಿಕ್ಕಂಡು ಸೊ ದೆನ್ ದೇ ಕ್ಯಾನ್ಸಲ್ ದಟ್ ಬಟ್ ದೇ ವಾಂಟ್ ಆಲ್ವೇಸ್ ಫ್ರೆಶ್ place reveal easy so inkulu half of the shoot was done in parkala hiriyadka so parikad onji aramane undu in attena so that's around 150 years old so inkulu love illa for the first time alpa shoot aatini so inkulna half shoot a area aatinde boga kudlad arda locations ittini so ir pandarete richness and avu namma sir na pironji strength arige screen id badatana tojerne bal so ee katete hero la ಕೋಟಿ ಅದಿಶೆ ಹೀರೋಯಿನ್ ಲ ಕೋಟಿ ಅದಿಶೆ ಆ ಇಲ್ಲ ನಾಡಿನಾಗೆ ಇಂಕುಲ್ ಕಂಗಾಲಯ ಪ್ರೊಡ್ಯೂಸರ್ ಲ ಕಂಗಾಲ ನಾನು ಬಂದಿತ್ತೆ ನಾನು ನೆಕ್ಸ್ಟ್ ಮಿನಿಯನ್ ಕತೆ ಬರೆಪುನಂಡ ಐಟ್ ಹೀರೋ ಪಾಪದಾಯಿ ಹೀರೋಯಿನ್ ನಾಟು ನಾಲ್ ಬಂದ ಸೊ ಮುಲ್ಪ ಕೆಲವು ಪೂರ ಇಲ್ಲ ನಾಡ್ದಿತ್ತ ಸೊ ಒಂಜಿ ಸಾಂಗ್ ಎಂಕುಲು ನಮ್ಮ ಉತ್ತರ ಕನ್ನಡ ಸಿರ್ಸಿ ಹೊನ್ನಾವರ ಆ ಸೈಡ್ ಕುಮಟಾ ಹಂಚಿಪೋದಿತ್ತ ಸೊ ಎಂಕುಲು ಐನತ್ ಫ್ರೆಶ್ ಲೊಕೇಶನ್ಸ್ ನಾಡ್ದ ಸೊ ಫೈಟ್ ವಿತ್ ಏರ ಹೋದಾಡ ನಮ್ಮ ಕಂಟೈನರ್ ಯಾರ್ಡ್ ಪೋರ್ಟ್ ನ್ಯೂ ಮ್ಯಾಂಗ್ಳೂರ್ ಪೋರ್ಟ್ ಸೊ ಅಂಚ ಪೂರ ನಾಡ್ದು ಮಲ್ತದಿ ಏತ್ ದಿನ ಟೋಟಲ್ ಶೂಟ್ ಡೇಸ್ total I think 36 to 37 days so red schedule iತ್ತು first schedule was 28 days yes then second schedule was the remaining days including the songs and all
ಟೀಮ್ ವರ್ಕ್ ಎಂಚಿತ್ತು ಅವೇ ಸ್ಟ್ರೆಂತ್ ಇತ್ತು ಆಕ್ಚುಲಿ ಟೀಮ್ ಅಂಡ್ ಸೊರ್ಕೆ ಹಾಕ್ಲು ಬಾಲಿವುಡ್ ದಕ್ಕಲು ಒಂಜೊಂಜಿ ಅಸಿಸ್ಟೆಂಟ್ ಡೈರೆಕ್ಟರ್ ನ ತಿರ್ತ್ ಹಾಕ್ಲಿ 10-15 ಸೆಂಡಗಳು ಉಪ್ಪು ಸೊ ಅಕ್ಲ್ ಪಾಪ ಅವನ್ ಎಕ್ಸ್ಪೆಕ್ಟ್ ಮಂತ್ ಬತ್ತಿತ್ತಿರು ನಮ್ಮ ಮೂಜೆ ಅಸಿಸ್ಟೆಂಟ್ ನಕಲು ನಮ್ಮ ಮೂಜೆ ಅಸಿಸ್ಟೆಂಟ್ ನಕಲು ಇತ್ತೀನಿ ಐಕಲ್ ನಡಿಕೇರ್ಲ ಇಜ್ಜಿ ಎಂಕಲೆ ಪೂರೆ ಬೇಲೆ ಮಂತ್ ಇತ್ತೀನಿ ಸೊ ಅಕ್ಲಿ ಕೊಂಚ ಅವನಿ ಬಂಗಾದ ಉಪ್ಪು ಐ ಆಲ್ವೇಸ್ ಇಜ್ಜಿ ಬಂಗ ಆಕ್ಚುಲಿ ಆತಜೆ ಎಂಕುಲ್ ಸೊ ಬೇಸಿಕಲಿ ಎಂಕುಲ್ ಬಾಲಿವುಡ್ ಬತ್ ಮಾತಿರ್ನಲ್ಲ ಸ್ಪೆಷಲ್ ಡಿಪಾರ್ಟ್ಮೆಂಟ್ಸ್ ಉಪ್ಪು ಅಕುಲ್ ಅವು ಬುಡ್ದವು ಬ್ಯಾತ ಜಂಪ್ ಮಾಡ್ಕೋಜರ್ ಬ್ಯಾತ ಒಂದೇ ಸೊ ಒಂದು ಮೂವಿಡು ಎನ್ನ ಎಕ್ಸ್ಪೀರಿಯನ್ಸ್ ಎನ್ನ ಪಾರ್ಟ್ನರ್ ಕೋ ಡೈರೆಕ್ಟರ್ ಎಲ್ಟನ್ನ ಎಕ್ಸ್ಪೀರಿಯನ್ಸ್ ಎಂಕಲ್ನ ಎಕ್ಸ್ಪೀರಿಯನ್ಸ್ ಇಚ್ಚೆ ಅಂತ ಮಾತಿರ್ಲ ಒಟ್ಟು ಸೇರ್ದು ನಮ್ಮ ಮಲ್ತೊಂದಿತ್ತು ದೇ ವಾಸ್ ನೋ ಡಿಸ್ಕ್ರಿಮಿನೇಷನ್ ಪನ್ಲಿ ಕಿ ಆಸ್ ಅ ಡೈರೆಕ್ಟರ್ ನಾವು ಪತ್ತುಜೆ ನಾವು ಮುಟ್ಟುಜೆ ಆಂದ ಮಲ್ಪೋಡು ಆನ್ ವನಸ್ ಬಲಸುಜೆ ಅಂಚದಾಲ ಮಾತಿರ್ಲ ಬೇಲಾಂಡ್ ಉಂಬೆ ಆಸ್ ಅ ಹೀರೋ ಹಿ ವಾಸ್ ಕಂಟ್ರೋಲಿಂಗ್ ದ ಟ್ರಾಫಿಕ್ ಪೂರ ಮಲ್ದ ಅಂಕಲ್ team work adu actually team work it was a family we can say it a family ಪ್ರೊಡ್ಯೂಸರ್ ಸಮೇತ ನಮಗೆ ಕೆಲವರ ಹೆಲ್ಪ್ ಮಲ್ತೊಂದಿತ್ತು ಎಲ್ಲ ನಮ್ಮ ಯಾನ್ ಪ್ರೊಡ್ಯೂಸರ್ ಯಾನ್ ರೈಟರ್ ಯಾನ್ ಡೈರೆಕ್ಟರ್ ಇಂದ ಇತ್ತಿಜಿ ಕೊರಿ ಹೆಲ್ಪ್ ಮಲ್ತೊಂದು even ನಮ್ಮ co-stars for that matter of fact pura help malde that is like englave when family the feeling is an apple ಪ್ರತಿ ಸೆಟ್ಟೆಡ್ ಲ ತುಡರ್ ಅಂದ ಪುದರ್ ದಿರದಾದ ಕಾರಣ ವಾರೆ ಬನ್ನೋಡು ಸರಿಯರೆ ಬನ್ನ ಪುದರ್ ಬದಲಾದಿತ್ತು ಓಕೆ ಸುರ್ತ ಪುದರ್ ಒಂಜಿ ಮುರಿಯ ಬಂದಿತ್ತು ಬಟ್ ಐಚೂರು ಸೊ ರಿವೀಲ್ ಆಪಟ್ ಬಂದ ఒక ಪರ್ಬ ಬಂದ್ ಮಂತ ಎಂಕಲ್ ಅಂಡ ಮಾತ ಕಡಿಟ್ಲ ಎಂಕಲ್ ತೂರೆ ಬನ ಪಿಚ್ಚಡ್ ಮುಲ್ಪ ಮಾತ ಒಂಜಿ ತುಡರ್ದ ವಿಷಯ ಆಪಿನ ಮುಲ್ಪದ ವಿಷಯ ಅಂಚ ಅವು ಕರೆಕ್ಟ್ ರಿವೀಲ್ ಆಯ್ ಕಾಪುಂಡು ಪಂಡ ಒಂಜಿ ಬೊಲ್ಪು ಒಂದು ಬದಲಾವಣೆ ಕತ್ತಲ ಹಿಡ್ದು ನಮ್ಮ ಒಂಜಿ ಬೊಲ್ಪು ಕರಪನಂಚಿನ ವಿಷಯ ಬೊಕ್ಕ ನೆಟ್ಟ ಮೇನ್ ಥೀಮ್ ಪಂಡ ಪ್ರತಿಯೊಂಜಿ ಏತ್ ಒಂಜಿ ಎಡ್ಡೆ ಫ್ಯಾಮಿಲಿ ಪಡ್ ಏತ್ ರಿಚ್ ಪಡ್ದ ಮಕ್ಳು ಪಂಡ್ಲಕನೆ ಹೀರೋನ ಫ್ಯಾಮಿಲಿಗೆ ಹೀರೋನ ಫ್ಯಾಮಿಲಿ ದಾಲ ಕಾಸ್ತ ವಿಷಯ ಪ್ರಾಬ್ಲಮ್ ಇಜ್ಜಿ ಅಡ ಪ್ರತಿಯೊಂದು ಪ್ರಾಬ್ಲಮ್ ಫ್ಯಾಮಿಲಿಗಿಲ್ಲ ಪ್ರಾಬ್ಲಮ್ ಪಂಪಿನ ಉಪ್ಪುಂಡೆ ಆ ಪ್ರಾಬ್ಲಮ್ ಆ ಕತ್ತಲೆಗೆ ಬೊಲ್ಪು ಕನಪರಟ್ಲಿನ ದೇವರ ಏನಾನ ಕಟ್ಪುವೆ ಸೊ ಈ ಪಿಚಡ್ ಅಂಚ ಒಂಜಿ ಫ್ಯಾಮಿಲಿಗೆ ಪ್ರಾಬ್ಲಮ್ ಉಂಡು ಅವೇ ಐತ ಆ ಕೆಲವು ಪಡೆದ ರಹಸ್ಯನ ಬೇಡನ ಮನ್ಪೇರೆ ಹೀರೋ ಅಡೆ ಬರ್ತದೆ ಬೊಲ್ಪು ತೋಜಾವೆ ಸೊ ದಟ್ ಈಸ್ ದ ತುಡರ್ ಓಕೆ ಕ್ಯಾರೆಕ್ಟರೈಸೇಷನ್ ಎಂಚಂಡ್ ಕಾಸ್ಟಿಂಗ್ ಪೂರ ಎಂಚಂಡ್ ಐತ ಪ್ರಾಸೆಸ್ ಆಡಿಷನ್ಸ್ ಅನ್ಸದ ಇತ್ತಂಡು ಎಂಗ್ಲ ಹೀರೋ ಫಿಕ್ಸ್ ಆಗಿತ್ತು ಫಸ್ಟ್ಗೆ ಬೊಕ್ಕ ಒಂಜಿ ರೋಲ್ ಅವನು ಅರವಿಂದ್ ಬಾಳನ್ ಎನ್ನದೇ ಬರೆದಿತ್ತೆ ಸೊ ದಟ್ ವಾಸ್ ಫಿಕ್ಸ್ಡ್ ಬೊಕ್ಕ ನಮ್ಮ ಡೈರೆಕ್ಟರ್ ಬರ್ತಿತ್ತೆ ಅಕಲ್ ಹೀರೋಯಿನ್ ಪೀಸ್ ಸರ್ಚ್ ವಾಸ್ ನಮಕ್ ಈರ್ನ ಪುದರ್ ಎಂಚಿನ ಬನ್ನಿ ದೀಕ್ಷಾ ಎಂಕಲ್ನ ಹೀರೋಯಿನ್ ಪುದರ್ಲ ದೀಕ್ಷಾ ದೀಕ್ಷಾ ಮಸ್ತ್ ಪೋರ್ಲಾತೆ ಎಂಕಲ್ನ ಇಂಟರ್ವ್ಯೂ ದೀಕ್ಷಾ ಗೆ ಅಂಚ ದೀಕ್ಷಾ ಕಾಸ್ಟ್ ಮಾಡ್ತೀನಿ ಅಂಚ ಬೊಕ್ಕ ನಾನೊಂಜಿ ಎಡ್ಡೆ ಮಸ್ತ್ ಒಂಜಿ ಬಬ್ಲಿ ರೋಲ್ ಇತ್ತಂడి ಹೀರೋಯಿನ್ ಯಾನೊಂಜಿ ಮಾಸ್ಟರ್ ಸೊ ಎನ್ನ ಲೆಕ್ಕಡ್ ಒಂದು ಹೀರೋ ಪಂಡ್ಲಗ ಆ ಎಡ್ಡೆ ಗುಣೊಪ್ಪಡಾಗ ಪರ್ರೆಬಲ್ಲಿ ಪೊಂಡ್ಲ ಬೇರೆ ಪೋಯ್ ಹೊಮ್ಮತ್ ಮಾತಾಯ್ತು ಸೊ ಅಂಚಿನ ಎನ್ನ ಹೀರೋಲ ಏನ ಹೀರೋಯಿನ್ ಅಪ್ಪ ಅಮ್ಮ ಪಂಡ್ಲಗ ಕೇನ್ನಕಲ್ ಆ ಟೈಪ್ಸ್ ಸೊ ಅಂಡ ಅಂಚ ಪೋಣ ಮಸ್ತ್ ಬೋರ್ ಆಪಡಾಗ ರೆಡಿ ಆಯ್ತು ಸೊ ಒಂಜಿ ಪನ್ಮಂಬ್ರಾಗ್ಲು ಉಪ್ಪೋಡ್ ಸೊ ಅಕ್ಲೆ ಒಂಜಿ ಫ್ರೆಂಡ್ ಆಗ್ಲಿ ಸಿಸ್ಟಮ್ ಅಂತ ಕತೆ ಇಟ್ಟು ಸೊ ಅಕ್ಲ ಮಸ್ತ್ ಬಬ್ಲಿ ಕ್ಯಾರೆಕ್ಟರ್ ಐಕ್ ವಿಕ್ಕಿ ಪಂದ್ ಕ್ಯಾರೆಕ್ಟರ್ ಐಕ್ ನಮ್ಮ ಪ್ರಜ್ವಲ್ ಪಂಪಿನವರೇನು ಮೊಗಲ್ ಚೂಸ್ fantastic ಹೆಂಗ ಗೊತ್ತಿದ್ದಿಚ್ಚಿ ಪ್ರಜನ ನಾನು ತೂತಿಚ್ಚಿ ನಾನು ಫಸ್ಟ್ ಒಂದು ಪ್ರಜನ ಮನ್ಪೇತ ಬಸ್ ಸೀರಿಯಸ್ ತೋಜನ ಸಿದ್ಧಾರ್ಥ ಐ ಮನ್ಪೇತ ಮಸ್ತ್ ಕಾಮಿಡಿ ಕ್ಯಾರೆಕ್ಟರ್ ಆಕ್ಚುಲಿ ಫಸ್ಟ್ ಗಿರೆಂತೂನಗಳ ಸೀರಿಯಸ್ ನಂಗೆ ಗೊತ್ತಿರ್ತಿಲ್ಲ ಈತ ಪಾರ್ಟ್ನರ್ ಬೇರೆ ಪಂಬೇರ ಡೋಂಟ್ ಜಡ್ಜ್ ಬುಕ್ ಬೈ ಇಟ್ಸ್ ಕವರ್ ಬಂದ್ ಅಂಚನೆ ಬಟ್ ಐ ಫೀಲ್ಡ್ ಗೆ ಜತ್ತಿ ಬೊಕ್ಕ ನನಗೆ ಪತ್ತರ ಬಂಗಾಣಿ ಕಂಟ್ರೋಲ್ ಮಲ್ಪರೆ ಬಂಗಾಣಿ ಎಸ್ ಸರ್ ಒಂಚೂರು ಕಮ್ಮಿ ಮಲ್ಪರೆ ಗಮ್ಮತ್ ಓಡಿ ಮುಟ್ಟ ಒಂದಿತ್ತು ಪಂಡ ಎಂಕಲ್ ಒಂಜಿ ರ್ಯಾಪ್ ಬಿಲ್ಡ್ ಅಪ್ ಆಂಡ್ ರೆಡ್ ದಿನ ಎಂಕಲ್ ಮಸ್ತ್ ಕ್ಲೋಸ್ ಆಯ ಸೊ ಸರ್ ಒಂಜಿ ದಿನ ಬತ್ತ ಎಂಕ್ಲೆಡ ಪಂಡೆ ನಿಕ್ಲಿಗೆ ಡೈಲಾಗ್ಸ್ ದಾಯ ಕೊರ್ಪುನ್ಯ ನಿಕ್ಲು ಅಲ್ಪ ಪೋದೆ ಬೊಕ ನಿಕ್ಲನೇ ಪಾತ್ರ ಒಂದಿಲ್ಲ ಇಂಪ್ರೂವೈಸೇಷನ್ ಆಗ್ತಿದೆ he does I mean he is very spontaneous ಆಯನ್ಲ ಬೊಕ್ಕ ನಮ್ಮ ಅರವಿಂದ್ ಬಾಳನ ಬುಂಡ ಆ ಪಿಕ್ಚರ್ 4 ಗಂಟೆದ ಬಣ್ಣ ಬೊಕ್ಕ ಡೈರೆಕ್ಟರ್ ಸ್ಟ್ರಿಕ್ಟ್ ಇತ್ತು ಮಸ್ತ್ ಆಕ್ಲಿ ಏರೆಲ್ಲ ಬಿದೆ ಬರ ಬಿಡಂತಿಲ್ಲ ಕಟ್ ಮಾಡ ಕಟ್ ಆತೆ that's why but that was nice then Pinky character was very ಎಂಗ್ಲಿ ಮಸ್ತ್ ಅವನ್ಜಿ ಅಚಾನಕ್ ಆತಕ್ಕೆ ದಿನ ಒಂದು ಕ್ಯಾರೆಕ್ಟರ್ ಪನ್ಬೇಲ್ ಸರ್ ಪನ್ಲೆ ಸರ್ ಸೊ ಬೇಸಿಕಲಿ ಪಿಂಕಿ her name is ಹರ್ಷಿತಾ ಶೆಟ್ಟಿ ಸೊ ಆರ್ ಒಂಜಿ ಕ್ರೂತ ಒಂಜಿ ಫ್ರೆಂಡ್ ಒಂದು ಇಂಚೆನೆ ತಿಕ್ಕರೆ ಮಾತಿರಲ್ಲ ಶೂಟಿಂಗ್ ದ ಬೆಲೆ ಒಂದೊಂದು ತೂಕ ತಿಕ್ಕದ ವರ್ಕ್ ಅಂತ ಸೊ ಆರ್ ಬತ್ತೆ ಒಂದು ಪೂರ ಓವರ್ ಆಕ್ಟಿಂಗ್ ಆರ್ನ ಸರ್ ये तो सुपर है पिंकी के लिए इंचेने बोर्ड कैरेक्टर वाह इरेग इंटरेस्ट उंडे एक्टिंग मल्पर इंटरेस्ट उंडे लत्ते
30 ದಿನದಾದ ಮಲ್ತಂದುಲ್ಲ ಅಂದ್. ಅಜ್ಜಿ ನಿನ್ನ ಬಲ ಈ ಶಾರ್ಟ್ ಲಿಸ್ಟ್ ಫಿನಿಶ್. So that was nice. Very nice actually. ಅಲ್ಲಿ ಏನದು ಉಪ್ಪಲ್ಲ ಆಕ್ಚುಲಿ. ಸೊ ಎಂಗಲ್ ಮಸ್ತ್ ಜನದ ಆಡಿಷನ್ ತೊಂದಿತ್ತ ಬಟ್ ಒಂಜಿ ಸೀನ್ ಕೊಡ್ದು ಮಮ್ಲೆ ಬಂದು ಮಸ್ತ್ ಜನ ಬತ್ತೆ ಬಟ್ ಇನ್ನು ಸಮಾಧಾನ ಇತ್ತಿಚ್ಚಿ ಪಿಂಕಿ ಬರ್ಬೇಡ ಇತ್ತಿಚ್ಚಿ ಮೊಗಲ್ ಬಂಡೇರು ಸರ್ ದಾಲ ಪೋಡೊಚ್ಚಿ ಎಂಗ್ ಸೆಗ್ಮೆಂಟ್ ದಾತನು ಶಿ ವಿಲ್ ಡೂ ಇಟ್. ಪಿಂಕಿಗ ಕ್ಯಾರೆಕ್ಟರ್ ಆಲ್ರೆಡಿ ಫಿಕ್ಸ್ ಆದಿತ್ತು ನಾನು ರಿಪ್ಲೇಸ್ ಮಾಡ್ತೀನಿ. ವರ್ಕ್ಶಾಪ್ಸ್ ಪೂರ ಮಂದರ Of course, workshops. Because Mathil, obviously, facing the camera is a difficult thing. So you have to do a workshop. So otherwise, nama shooting retake Ttudar malple. So we were all prepared. Everyone was prepared, properly prepared, trained. You can say how to face the camera, how to act, where to look, where not to look. So everything was pre-planned. Reshoot atna one scenes unda. Reshoot actually ಆಗುತ್ತಜಿ obviously technical issues ಆಪುಂಡು ಮಿತ್ರ ಇರ್ತಾ ಒಂದೇ ಒಪ್ಪುಂಡು technically. So some parts I think minor parts very hardly to say, but second schedule majorly was the songs which we had to shoot. ಜೈ ಗಣೇಶ್ ಸಾಂಗ್ ಉಂಡತೆ ಅವೇನ್ ಶೂಟ್ ಮಾಡ್ತಾರೆ ದಿನದ ತುಂಡಾರ ಬಿಕಾಸ್ ಅವು ರಿಚ್ನೆಸ್ ಬರೋಣ ಈಸಿ ಅತ್ತಂದು ಎನ್ನ ಒಂಜಿ ಎಂಕಿಲ್ಲ ಡೈರೆಕ್ಟರ್ ನಾಕಲ್ Actually choreographer nakal Bollywood the best choreographer nakal. So ancha avu ade bannaka padya bannakle first vision ittine ante mampa. So normally we both had a vision ki normally Bollywood would put a with grandeur the 10 to 15 days the shoot up. So enkul gottundu aa tapuji we had asked for 7 to 8 days and 300 dancers. So obviously because of certain reasons we didn't get it because obviously 300 dances is too much, too difficult. It's too ಸೊ difficult. ಇತ್ತೆ ನಮ್ಮ ಸಾಂಗ್ ಬಗ್ಗೆ ಪಾತಿರೊಂದಿಲ್ಲ ಪೂರ ಜನ ತೂತಿರ ಆಲ್ರೆಡಿ ಸಾಂಗ್ಸ್ ನಮ್ಮದಾಗಿ ಅವರ ನಮ್ಮ ನೆಟ್ ಟೆಲಿಕಾಸ್ಟ್ ಮಾಡ್ಬರ್ಬೇಕು. Yes, definitely. ನಮ್ಮ ಯಾ ಐವರ ತೂದು ಬಕ್ಕ ಪಾತಿರ್ಗ ನಮ್ಮ ಜೈ ಗಣಪತಿ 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 ಜೈ ಗಣಪತಿ. భద్రపదోటు నాల్నెది నోటు సుముకన్ సుగిపుగ భక్తి కలోటు భద్రపదోటు నాల్నెది నోటు ಸುಮುಕನ್ ಸುಗಿಪುಗ ಭಕ್ತಿ ಕಲ್ಲೋಟು ಪಾರ್ವತಿನ ಮುದ್ದು ಮಗೆ ವಿಘ್ನರಾಜನೇ ದೂರ ಜನ ಕೊರ್ಪೆರರಿಗೆ ಪ್ರಥಮ ಪೂಜನೆ ತುಳುವೆರೆ ಶರಬುದ ಗಣಪತಿ ಹಿರೆಗೆ ಬಂದನೆ. ಜೈ ಜೈ ಗಣಪತಿ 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 ಜೈ ಜೈ ಗಣಪತಿ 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 ಜೈ ಜೈ ಗಣಪತಿ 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 ಜೈ ಜೈ ಗಣಪತಿ ಗಣಪತಿ ಗಣಪತಿ. ಗೌರಿನ ಮೈತ ಮಣ್ಣಡು ಮಲ್ತ ಧೂಮ್ರವರ್ಣ ಹಿರೆನ ಮೂರುತಿ ಓ ಮಲ್ಲ ಮೈತ ದೇವೇರೆ ಗಿರೆಗು ಎಲ್ಯ ಎಲಿತ ಸಾರಥಿ ಆನೆ ಮೋನೆದ ಪೊರ್ಲನು ತೂಕಾನ ಗಂಗೆ ಮಟ್ಟೆಲಗಲ ತೊಂದು ಪೋಕಾನ ನುವೆಲೆ ಚರಬುದ ಗಣಪತಿ ಹಿರೆಗೆ ಬಂದನೆ. ಜೈ ಜೈ ಗಣಪತಿ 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 ಜೈ ಜೈ ಗಣಪತಿ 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 ಜೈ ಜೈ ಗಣಪತಿ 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 ಜೈ ಜೈ ಗಣಪತಿ ಗಣಪತಿ ಗಣಪತಿ. वक्रतुण्डं च एकदन्तं द्वितीयकं
कमनीयं कृष्णपिङ्गाक्षं गजवक्त्रं चतुर्दशं लम्बोदरं पञ्चमञ्च षष्ठं विकटमेव च सप्तमं विघ्नराजेन्द्रं धूम्रवर्णं तथाष्टमं नवमं बालचन्द्रं च दशमं तु विनायकम् एकादशं गणपतिं द्वादशं तु गजाननं द्वादशैतानि नामानि त्रिसन्ध्ययस्पठे नरः न च विद्मभयं तस्य सर्व सिद्धिकरं प्रभो ಸೊ ನಿಕಲ್ ಸಾಂಗ್ ಅಂತೂ ಒಂದು ಬತ್ತರ ನೆತ್ತ ಡೈರೆಕ್ಷನ್ ಏನ್ಸಾಂಡ್ ಬಕ ನೆತ್ತ ಕೊರಿಯೋಗ್ರಾಫರ್ ಇಯರ್ ಪಂದಕಲಕ್ಕೆ ಏನ್ಗ ಬಲೆ ನಮ್ಮ ಮಕ್ಕಳನ್ನ ಕೂಡ ಪಾತಿರ್ಪಾಗ ನೆತ್ತ ಕೊರಿಯೋಗ್ರಾಫರ್ ಇಯರ್ So choreographer na pudar Vijay Nayak and so he has done an excellent job genuinely. Actually inkulla choreographer so it's very easy to judge another choreographer and we are from Bombay to how easy happened kyunda edde atji ancha atji correction malpare so but he has done such an excellent job so we were shocked. Okay. So ancha and thanks to his entire group ಓಕೆ Akul pura dancers ittere and the behind dancers they all are non dancers ಓಕೆ they are from sirs they are students pura so being a non dancer gotta puji ki non dancers anta so obviously through 200 jokul panna it's a task big now ನಿಜ ಸರ್ ಇರಿಗೆ ಈ ಕತೆ ಬರೀರಿ ಇನ್ಸ್ಪಿರೇಷನ್ ದಾದ ಬಕಿ ಈ ಕತೆ ಬರೀರಿ ಅಂತ ಟೈಮ್ ದತ್ತಂದರಿ ಇನ್ಸ್ಪಿರೇಷನ್ ಬಂದತ್ತು ಪಂಡ ಈಗ ದುಂಬುಡ್ ದಿಂಚಿಲ ಯಾನೈತೆ ಕಾಲೇಜ್ ಇಡ್ಲ ಒಂಜಿ ಡಾನ್ಸ್ ಬಂತ ಪಂಡ ಕಾಲೇಜ್ ಡಾನ್ಸ್ ಬಂತ ದಕ್ಲೆ ಕಟ್ ಹೋಜಿ ಐ ವಿಲ್ ಗಿವ್ ಸಮ್ ಮೆಸೇಜ್ ಟು ದಟ್ ಸಾಧಾರಣ ಒಂಜಿ ಟ್ವಿಸ್ಟ್ ಆಯ್ತು ಪಡ್ ದುಂಬುಡ್ ದಿಂಚಿಲ ಯಾಂಕ್ ಪರ್ಸನಲ್ ಆದ ಪಂಡತೆ ಇಂಕ್ ಫ್ಯಾಮಿಲಿ ಮೂವಿ ಇಷ್ಟ ಬೊಕ್ಕ ಸಸ್ಪೆನ್ಸ್ ಇಲ್ಲ ಇಷ್ಟ ಸೊ ಏನಾರ ಮತ್ತೆ ಅಡ್ಡೆಲ್ಲ ಮರ್ಜ್ ಮಂತದೆ ಫ್ಯಾಮಿಲಿ ಬರೋ ರೈಟ್ ಸಸ್ಪೆನ್ಸ್ ಒಪ್ಪೋಡು ಬಂದು ಒಂಜಿ ಕತೆ ಪಂಡ ಪಂಡ ತುಳು ಜನರ ಪ್ರಕಾರ ಒಂಜಿ ಅಕ್ಕಲು ಒಂಜಿ ಇಂಟರ್ವಲ್ ಆಯ್ ಬೊಕ್ಕಲ್ಲ ಕಾಮಿಡಿ ಉಪ್ಪು ನಮ್ಮ ಕತೆಗೆ ಬಂದಾಗ ಒಂಚೂರು ಬರ್ತಾ ಪುಂಡು ಕೆಲವು ಪಿಕ್ಚರ್ ಮಸ್ತ್ ಎಡ್ಡೆ ಉಪ್ಪುಂಡು ಕತೆ ಎಡ್ಡೆ ಉಪ್ಪುಂಡು ಆಡ ಕಾಮಿಡಿಗೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ತು ಲಾಸ್ಟ್ ಯಾನ ಕತೆನ ಗಿಡಪ್ಪ ಹಿಂಗೆ ಅಂಚ ಬಂದ್ ಬರ ಬೊಡ್ಚಿತ್ತು ಸೊ ಯಾನ ಏತ್ ಕಾಮಿಡಿ ಕ್ಯಾರೆಕ್ಟರ್ ಬೋರ್ಡು ಏತ್ ಅಗತ್ಯ ಉಂಡು ಐಟೆ ಮನ್ಪಾಯ ಸೊ ಪ್ರತಿಯೊರಿಗೆ ನೆಟ್ ಫ್ಯಾಮಿಲಿ ದಾಯನೆ ಕಾಮಿಡಿ ಮನ್ಪಾಯ ಸೊ ಅಂಚ ಸಸ್ಪೆನ್ಸ್ ಎಲ್ಲ ಮನ್ಪರೆ ಮಂತೀನಿ ಆಕ್ಟಿಂಗ್ ಎಕ್ಸ್ಪೀರಿಯನ್ಸ್ ಇರಿಗೆ ಎಂಚಾಂಡ್ ഞാൻ ആക്ച്വൽ ആക്ടർ ഡാൻസ് ഡാൻസ് ഞാൻ എಲ್ಲಿ ಒಪ್ಪಿದಾಗ ಸ್ತ್ರೀ ಪಾತ್ರ ಮಂತಿತ್ತೆ ಬಟ್ ಇಂಚ ಆಕ್ಟಿಂಗ್ ಮಂದಿ ಗೊತ್ತಿಚ್ಚಿ ಸೊ ನಾನು ಡೈರೆಕ್ಟರ್ ಆಗ್ಲಿಕ್ಕೆ ಬಂದಿತ್ತೆ ಇನ್ ಡೈಲಾಗ್ಸ್ ಬಂದಂತೆ ಅಪ್ಪ ಈಗ ಎಲ್ಟನ್ ಸರ್ ಬಂತು ಸರ್ ಇದಾಗ ಹೀರಿಗೆ ಮನ್ಪರಲಿ ಕ್ಯಾರೆಕ್ಟರ್ ಬಂದು ಯಾನ್ ಮಾಡಿದೆ ಯಾನ್ ಮನ್ಪರ ఇంకా ಆಪುಜಿ ಗೊತ್ತುಜ್ಜಿ ಇಂಚಿಂಚ ಜನಕ್ಲಿ ಮನ್ಪಗ ಬಂದು ಸೊ ಹೆಂಗ್ ನಿಜವಾದ ನಿಮ್ಮ ಧೈರ್ಯ ಇತ್ತೀಚಿ ಸಿದ್ಧಾರ್ಥಕ್ಕೆ ಬುಕ್ ಡೈರೆಕ್ಟರ್ ನಕ್ಲಿ ಮಾತ್ರ ಧೈರ್ಯ ಇತ್ತು ಇದ್ದಿ ಸರ್ ಇದು ಮನ್ಪರ್ ಮಂತ್ ನಕ್ಲಿ ಮನ್ ಪಾವಣ್ಣ ಆತ ಯಾನ್ ಶೂಟಿಂಗ್ ದ ಸುರ್ತ ದಿನಾಲ ದುಮ್ನಾನಿ ಬಂತೆ ಫೋನ್ ಮಂತ್ ಇಂದ ಸಿದ್ಧಾರ್ಥ ಬೇರೆ ಪಂಪ್ ಪನ್ಲ ಬಾರಿ ಬಂಗ ರಿಕ್ಷಾ ಕಲ್ತಿದ್ದ ಮಲ್ಲಿಜ್ಜಿ ಪನ್ ಬಂತೆ ಬಟ್ ಸ್ಟಿಲ್ ಅಕ್ಲಿ ಒಂದು ಏನೇ ಧೈರ್ಯ ಇತ್ತು ರೆಡಿ ಇಟ್ ಬಟ್ ಇತ್ತೆ ಅರ್ಜನ್ ಅಕ್ಲ ಚೇರ್ ತಿರ್ಗ ಬಿಕಾಸ್ ಸೋ ಫಾರ್ ಐ ವಾಸ್ ಓನ್ಲಿ ಅ ಟೀಚರ್ ಡಾನ್ಸರ್ ರೈಟರ್ now people recognize me as an actor so akil pannaga first thing ganna jokul pampinata akli bocha moke jaasti bandu but the joke lattannakla panundile act my demal de bandu thank you sir thank you sir actually thank you so as a director inklig itte onchuru nervousness professional attu epala malde jere obviously nataka pura malde so he is not stage he doesn't have the stage fear ಸೊ ಇಂಗ್ಲೇ ಗೊತ್ತಿತ್ತು ನಂಡ ಒಂಚೂರು ನರ್ವಸ್ನೆಸ್ ಇತ್ತು ಆಪುಂಡ ಇಜ್ಜ ಇಜಿ ದೆಪಂಡ ನರೇಶನ್ ಮಲ್ತಂದಿತ್ತಾರೆ ಸೊ ನರೇಶನ್ ಕೇನ್ನಾಗ ನಿಂಕು ಯೂಸ್ ಟು ಲಾಫ್ ಸೊ ಎಂಗ್ಲೆಗ್ 4 5 10 20 ಸತಿ ಕತೆ ಕೇಂಡಿ ಬೊಕ್ಕಲ್ಲ ಕಾಲಿ ಯಾರು ಮಲ್ಪುನೆಂತೂದು ತೆಲ್ತಂದಿತ್ತ ಸೊ ಆಟೋಮ್ಯಾಟಿಕಲಿ ಆಡಿಯನ್ಸ್ ಫಸ್ಟ್ ಟೈಮ್ ಅರೆಂತೂನಾಗ ಪ್ಲಸ್ ಆರ್ನ ಸ್ಟೂಡೆಂಟ್ಸ್
ನಾಟ್ ಲೆಸ್ ದೆನ್ 10-12 ಸ್ಟೂಡೆಂಟ್ಸ್ ಉಲ್ಲೇರಾರ್ನ ಇತ್ತೆ ಮೂಲು. ಸೊ ಆ ಸ್ಟೂಡೆಂಟ್ಸ್ ನಕ್ಲೆಗ್ ಅಕ್ಕಲ್ನೇ ಒಂಜಿ ಗುರು ಆಕ್ಟಿಂಗ್ ಮಲ್ಪನ್ ಪಂಡ ಐಡ್ದು ಮಿತ್ತದ ಖುಷಿ ಬೇತೆ ಉಲು ಉಪ್ಪಂದತೆ. ಸರ್ ಸಾಹಿತ್ಯದ ಬಗ್ಗೆ ಇರ್ಪನ್ ಪರಿಣದಾದ ಸಾಹಿತ್ಯ ಪಂಪಣ ಎಂಕ್ ಈ ಆಕ್ಟಿಂಗ್ ಮಂಪುರ ಇರ್ಲ ಎಂಕ್ ಪದ್ಯ ಬರಪನ ಮರ ದುಂಬುಡ್ ದಿಂಚಿತ್ತು. ನಾನು ಎಲ್ಲೇ ಉಪ್ಪುನಗಲ್ಲ ಅವನಕ್ಕೆ ಕಾರಣ ಬಹುಶಃ ನನ್ನ ಅಮ್ಮ ಒಪ್ಪರೆ ಅವು. ಸೊ ಆರ್ ಗವರ್ಮೆಂಟ್ ಟೀಚರ್ ನನ್ನ ಅಮ್ಮ ಅಂಗ್ಲ ಟೈಮಿನ ಮತ್ತೆ ಅಪ್ಪಾಗ ಕ್ಯಾಸೆಟ್ ಮತ್ತೆ ಇಜ್ಜಿ ಪದ್ಯ ಬಂದು ಡಾನ್ಸ್ ಮಲ್ಪುನ್. ಸೊ ಅಪ್ಪಾಗ ಅಮ್ಮಗೆ ಪ್ರತಿ ಒಂಜಿ ಇಂಡಿಪೆಂಡೆನ್ಸ್ ಡೇಗ್ ಟೀಚರ್ಸ್ ಡೇಗೆ ಮತ್ತೆ ಸಾಂಗ್ ಬೋರ್ಡು ಹೊಸ ಹೊಸ ಪದ್ಯ ಇಜ್ಜಿ ನಾನು ಹಾಪಣತೆ. ಸೊ ನಾನು ಮಂತಂತೆ ಕನ್ನಡ ಪದ್ಯನು ಯಾನು ಪಿಕ್ಚರ್ದ ಪದ್ಯನು ಹಾಗೆ ಸ್ವಾತಂತ್ರ್ಯ ಮತ್ತು ವಿಷಯ ಬರೆದು ನಾನು ಕೊರೊಂದಿತ್ತೆ. ಅಂಚ ಒಂಜಿ ಇಂಕ ಹಾಬಿ ಇತ್ತುಂಡು ಬರೆಪಿನ ಅವಕಾಶ ತಿಕ್ಕಂಡು ಕಾಲೇಜ್ ಕಾಲೇಜ್ ಸೇಂಟ್ ಅಲೋಷಿಯಸ್ ಕಾಲೇಜ್ ಮಸ್ತ್ ಫಂಕ್ಷನ್ ಆಪ. ಸೊ ಆಯ್ಕೆ ಮಾತಿಟ್ಟು ಒಂಜಿ ಅವಕಾಶ ತಿಕ್ಕಂಡು. ಸೊ ಈ ಪಿಕ್ಚರ್ಗೆ ಬಂದಾಗ ಇತ್ತೆ ಪಿಕ್ಚರ್. ಸೊ ಆಯ್ಕೆ ಐನ್ ಪದ್ಯ ಬರುತ್ತೆ ಐನ್ ಪದ್ಯ ಐಟ್ ನಾನು ಕೆಲವು ಪದ್ಯಕ್ಕೆ ನಾನು ರಾಗ ಪಾಡು ಬರೆದಿತ್ತೆ. ಬಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಪ್ಯಾಟ್ಸನ್ ಪಿರ ಆರು ಮಸ್ತ್ ಟೈಮ್ ಗಿಡೊಂದು ಬಾರಿ ಶೋಕ್ ಮಂದಿರ ಮೂಜಿ ಪದ್ಯ ಬೊಕ ರಡ್ಡು ಪದ್ಯ ಚೂರು ಕ್ಲಾಸಿಕಲ್ ಬೇಸ್ ಟೈಪ್ಸ್ ಅವೇನು ಸಾಯಿಸ್ ಭಾರದ್ವಾಜ್ ಮಂದಿರ ಭಾರಿ ನಾನು ಎನ್ನದು ಹಿಡಿದು ಭಾರಿ ಪೊರ್ಲು ಮಂತ್ ಕೊಡ್ತಾರೆ. ಸೊ ಐಟ್ ಎನ್ನ ಪರ್ಸನಲ್ ಒಂಜಿ ಇಷ್ಟದ ಪದ್ಯ ಪಂಡ ಡೆನ್ನ ಪದ್ಯ ಒಂದು ಬರುತ್ತೆ. ಐಟ್ ತುಳುನಾಡದ ಮಾತ ಒಂದೊಂದುಂಡು ಇದೀಗ ಎಸೆನ್ಸ್ ತಿಕ್ಕೊಂಡು ಪ್ಲಸ್ ಐಟ್ ನಮ್ಮ ಎಂಚ ಭೇದವ ಮಂಪರ ಬಲ್ಲಿ ನಮ್ಮ ಪರಿಸರಡೆ ಭೇದಭಾವ ಇಜ್ಜಿ ಕೆಸರಡೆ ಪುಟ್ಟಿನ ತಾವರೆಡೆ ಲಕ್ಷ್ಮೀ ಕುಲ್ವಲ್ಲಿ ಕಪ್ಪು ಸ್ವರ ಇಡ್ಡೆ ಜನ ಕಕ್ಕಿದ ಮಿತ್ತು ಶನಿನಾಯಕ್ ಶನಿದೇವ ಗೋಪೇರು ಅವು ಮಾತ್ರ ಎಸೆನ್ಸ್ ಐಟ್ ಪಾಡ್ದೆ. ಸೊ ದಟ್ ಈಸ್ ಮೈ ಫೇವ್ರೆಟ್ ಅವೇನ ಮಸ್ತ್ ಇಷ್ಟದ ಪದ್ಯ ಮಲ್ಲಿನ ಸಾಂಗ್. ನಮ್ಮ ಪಾತ್ರನ ಕಂಟಿನ್ಯೂ ಮನ್ಪುಗ ಫಸ್ಟ್ ಮೇರೆ ಒಂಜಿ ಬೀಳ್ಕೊಡುಗೆ ಉಂಡದೆ ಪಂಡ ಮೇರೆ ಕ್ಲಾಸ್ ಮಿಸ್ ಮನ್ಪುಜೇರಿಗೆ ಸರ್ ಅತ್ತ ಆಬ್ವಿಯಸ್ಲಿ ಏರ್ ಮಿಸ್ ಮನ್ಪೇರು ಇತ್ತೆ ಜೋಕ್ಲೆಗ್ ಪಿರ ಅಗೇನ್ ಪೋದು ನೆ ಟೆಸ್ಟ್ ಕೊಡ್ದು ಬೈದೇರ್ ಕಾಪಿ ಮನ್ಪೇರು ಅಂತ ಪೋಡಿಯ ಇಜ್ಜಪ್ಪ ಓಕೆ ಎನ್ನ ಜೋಕ್ಲೆ ಎಡ್ಡೆ ಜೋಕುಲ್ ಅಯ್ಯೋ ಪಿಕ್ಚರ್ ತರ ಬರೋಡು ಮಾತೆಲ್ಲ ಎಡ್ಡೆ ಜೋಕುಲ್ ಓಕೆ ನಮ್ಮ ಎನ್ನ ಜೋಕ್ಲೆ ಎಡ್ಡೆ ಜೋಕುಲ್ ತೋಚೇರಿಗೆ ಯಾರ್ಲ ಅರ್ನನೆ ಸ್ಟೂಡೆಂಟ್ ಅಬ್ಬಾ 8th ಸ್ಟ್ಯಾಂಡರ್ಡ್ ಇರ್ದ ಅರ್ನ ಸ್ಟೂಡೆಂಟ್ ಇಂಗ್ಲ ಕೂಟ್ ಮಸ್ತ್ ಜನ ಒಪ್ಪುನು ಕೆಲವು ಇಂಗ್ಲ ಸ್ಟೂಡೆಂಟ್ ನಕ್ಲಿ. ಓಕೆ ಮೇರೆ ಪೋದ್ ಬೊಕ್ಕ ನೆಟ್ಟೆ ಕೊಡೋರಿ ಆಕ್ಟರ್ ಬದುಕುಲಿರಲ್ಲ ಆರ್ ಏರ್ ಬಂದು ತೂಕ ಒಂಜೆಲಿ ಬ್ರೇಕ್ ದ ಮೂಲ. ವೆಲ್ಕಮ್ ಬ್ಯಾಕ್ ನಿಖಿಲ್ ತುವಂದುಲರು ತುಡರ್ ಚಿತ್ರತಂಡದ ಒಟ್ಟುಗು ಪಾತೆರ ಇತ್ತೆ ನಮ್ಮ ಒಟ್ಟುಗು ಒಂಜಿ ಸ್ಪೆಷಲ್ ಗೆಸ್ಟ್ ಉಳಿರು ಸೆಕೆಂಡ್ ಲೀಡ್ ಆದ ಆಕ್ಟ್ ಮಂತಿನ ಪ್ರಜ್ವಲ್ ಶೆಟ್ಟಿ ಅರುಲಿರು ಬಲೆ ಯಾರೇನ್ ಕಾರ್ಯಕ್ರಮಕ್ಕೆ ನಮ್ಮ ಸ್ವಾಗತ ಮಾಡ್ಪುಗ. ವೆಲ್ಕಮ್ ಟು ದ ಶೋ ಸರ್. ನಮಸ್ತೆ. ವೆಲ್ಕಮ್ ಸರ್. ವೆಲ್ಕಮ್ ಸರ್. ವೆಲ್ಕಮ್. ಓಕೆ ಈರ್ ಪಲ್ಲೆ ಸರ್ ಇರ್ನ ಕ್ಯಾರೆಕ್ಟರ್ ಬಗ್ಗೆ ಪನ್ಲೆ ಎನ್ನ ಕ್ಯಾರೆಕ್ಟರ್ ಪಂಡ ಮೇರ್ನ ಫ್ರೆಂಡ್ ನ ಕ್ಯಾರೆಕ್ಟರ್. ಫಸ್ಟ್ ಆಫ್ ಆಲ್ ಇಂಗ್ ಆಫ್ ಸ್ಕ್ರೀನ್ ಲ ಬಿಲ್ಡ್ ಆದಿತ್ತು ಫ್ರೆಂಡ್ಶಿಪ್ ಅಂಚ ಅದು ಮಸ್ತ್ ವರ್ಕ್ ಆನಂದ್ ಬಂತ ಮಸ್ತ್ ನರ್ವಸ್ ಆದಿತ್ತು ಆಕ್ಚುಲಿ ಎಂಚ ವರ್ಕ್ ಆವ ಈ ಕ್ಯಾರೆಕ್ಟರ್ ಬಂದು. ಬಟ್ ಜನಕ್ಕಿನ ರೆಸ್ಪಾನ್ಸ್ ತೋನಾಗ ಮಸ್ತ್ ಖುಷಿ ಅವನು ಪ್ರಮೋಷನ್ ಪೂರ ಎಂಚ ಅವನು ನಿರಗೆ ಏತ್ ಖುಷಿ ಅವನು ಒಂಜಿ ಬಿಸಿ ಟೈಮ್ ನೆಂಜ ಲಕ್ಕದ ನಾಲಿಪು ಗನ ಆತ ಖುಷಿ ಅನ್ನ ಕ್ಯಾರೆಕ್ಟರ್ ಇಂಚಿನ ಓಕೆ ಅಪಗನ ಈ ಸೀಟೆಡ್ ಕುಲ್ದಂಗ್ಲ ಕ್ಯಾರೆಕ್ಟರ್ ಅಂಚಿನ ಆದಿತ್ತು ಸ್ಪೆಷಲ್ ಸೀಟ್ ಲೆಕ್ ಏಕಡ್ ಮೋಹನ್ ಸರ್ ಗುಲ್ದಿತ್ತು ಅಂದಪ್ಪ. ತುಳು ಇಂಡಸ್ಟ್ರಿಡ್ ಸುಮಾರು ಜನ ಹಾಸ್ಯ ಕಲಾವಿದರು ಗೊತ್ತಾನೆ ದಿಗ್ಗಜೇರಂದೇ ಪಂಪಿದೆ ನಿಖಲು ಸಪ್ ನೆಟ್ ಅರವಿಂದ್ ಬೋಳರ್ ಅರೇನ್ ಮಾತ್ರ ಚೂಸ್ ಮಾಡ್ತಾರೆ ಆಯ್ತಾ ಸೀಕ್ರೆಟ್ ದಾದ ಸೀಕ್ರೆಟ್ ಒಂದು ಪನ್ರ ಪೂಜೆ ಅವು ನಮ್ಮ ಸ್ಟೋರಿದ ರಿಕ್ವೈರ್ಮೆಂಟ್ ಅಂಚೆ ಲೆಜೆಂಡ್ ಲ ಅರವಿಂದ್ ಅಣ್ಣ ತೂನಗನೆ ಒಂಜಿ ತಿಳಿಪು ಬುಕ್ ಅರವಿಂದ್ ಅಣ್ಣಗ ಕಾಂಪ್ಲಿಮೆಂಟ್ ಮಲ್ಪೆರೆ ಈ ಸಿನಿಮಾಡ್ ಮಾತ ಆರ್ಟಿಸ್ಟ್ ನ ಕುಲ್ಲ ಒಂದು ಮಲ್ದಿರ್. ಸೊ ಪ್ರಜ್ವಲ್ ಐಟ್ ಒಂಜಿ ಇಂಪಾರ್ಟೆಂಟ್ ರೋಲ್ ಪ್ಲೇ ಮಲ್ದಿರ್. ಸೊ ಎ ಪೇಪ ಅರವಿಂದ್ ಅಣ್ಣ ಬೊಕ ಪ್ರಜ್ವಲ್ ಒಟ್ಟಿಗೆ ಒಲ್ಲೆರ. ಸೊ ಅವು ಒಂಜಿ ಡಿಫ್ರೆಂಟ್ ಕೈಂಡ್ ಆಫ್ ಕಾಮಿಡಿ ಉಂಡು. ಫಾರ್ ದ ಮ್ಯಾಟರ್ ಆಫ್ ಫ್ಯಾಕ್ಟ್ ಪ್ರಜ್ವಲ್ ಬೊಕ ಹರ್ಷಿತಾ ಇದಿನ ಪ್ರಜ್ವಲ್ ಹರ್ಷಿತಾ ಯಾನ್ ಬೊಕ ನಮ್ಮ ಹೀರೋಯಿನ್ ದೀಕ್ಷಾ ಒಪ್ನಾಗ ಒಂಜಿ ಫ್ರೆಶ್ ಕಾಮಿಡಿ ನಮ್ಮ ಇತ್ತೆ ಯೂತ್ಗ್ ಇಷ್ಟ ಆಪುನ ಕಾಮಿಡಿ ಅಂಚೆ ಇಂತ ಬೈದಂಡು ಬೊಕ ಇತ್ತೆ ಮೋಹನ್ ಸರ್ನ ಇತ್ತೆ ನಮ್ಮ ಪಾತೆರ್ಯ. ಸೊ ಆರ್ನಲ್ಲ ಕಾಮಿಡಿ ಆಡ ಪಾತ್ರ. ಸೊ ಇಂಚ ಪೂರ ತುಯ್ಯರ ಪೋಂಡ ಏತ್ ಕಾಮಿಡಿ ನಮಕ್ ಸಿನಿಮಾ ಉಪ್ಪುಡು ಆತು ಉಂಡು ಅರವಿಂದ್ ಅಣ್ಣ ಅವೇನ್ ನಮಕ್ ದೆರ್ತು ಗೊತ್ತೇರು ಅರವಿಂದ್ ಗೈಡ್ ಮಂತು ಓ ಒಂಜಿ ಸೀನ್ ಮನ್ಪುನಾಗ ಆರಿಗೆ ಆತಿತ್ತಿನ ಎಕ್ಸ್ಪೀರಿಯನ್ಸ್ ನಮಕ್ ಮಸ್ತ್ ಖುಷಿ ಆವಂದಿತ್ತು. ಓ ಒಂಜಿ ಡೈಲಾಗ್ ಮನ್ನಾಗಲ ಪಜು ಇಂಚ ಮನ್ಬ ಲಿಫ್ಟ್ ಮಂತು ಖುಷಿ ಆವಂದು ಆಪಗ ವರ್ಕ್ ಆವಂದಿತ್ತು. ನಾನು ಸ್ಪೆಷಲ್ ಥ್ಯಾಂಕ್ಸ್ ಪನೊಂದುಲ್ಲ ಮೇಕ್ಲೆ ಎರಡು ಜನಕ್ಕೆ ಬೊಕ್ಕ ಪಂಡ್ರತೆ ಗುಣ ಹಿಂಗ್ ಮಸ್ತ್ ಸಪೋರ್ಟ್ ಆದಿತ್ತು ಸಿದ್ಧಾರ್ಥ್ ಅಂಚನೆ ಎಡಿಟ್ ನಮ್ಮ ಡೈರೆಕ್ಟರ್ ತೇಜಸ್ ಪಕ್ಕ ಎಲ್ಟನ್ ಮೇಕ್ಲಿ ಹೆಂಗ್ ಫ್ರೀ ಕೊರೊಂದಿತ್ತೀರ್ ಪಜು ಇಂಚ ಮನ್ಪು ದಾದನ್ ಆಪು ನಿನ್ನೆ ಆಪು దాదాపు ఆపుడు నెరపిన అది పుగారున్న అందజ ಒಂದಿತ್ತು. ಬಟ್ ಖುಷಿ ಒಂದಿತ್ತು ನಾವು ಟೀಮ್ ಸಪೋರ್ಟ್ ಇಪ್ಪುನಾಗ ಒಂಜಿ ಕ್ಯಾರೆಕ್ಟರ್ ಆದಿ ಪೋರಿ ಆರ್ಟಿಸ್ಟ್ ಒಂಜಿ ಆಕ್ಟ್ ಮನ್ಪೆರ ಖುಷಿ ಒಂದಿತ್ತು. ಮೇಕ್ಲ ಒಂಜಿ ಫ್ರೀಡಮ್ ಕೊರೊಂದುಲ್ಲೇರ್ ಮಾರೆ ದಾದನ ಒಂಜಿ ಮನ್ಪುಗ ದಾದನ ಒಂಜಿ ಪಂಚ್ ಪಾಡ್ಗ ಆ ಪುಡ ಗೊತ್ತಿಜ್ಜಿ ಅದು ವರ್ಕ್ ಆಂಡವ್.
ఒక ఆరు పండిలగనే ಟೀಮ್ ಎಫರ್ಟ್ ಪಂಡಿರ್ತು ಸೊ ಎಂಕುಲ್ ಪೂರ ಹೊಸ ಕಲಾವಿದಿರ್ತು ಯಾರ ಪಂಡ ಮೇರ್ ಮಲ್ದೇರ್ ಕನ್ನಡ ಪೂರ ಬಟ್ ಯಾನ್ ಫಸ್ಟ್ ಟೈಮರ್ ಹರ್ಷಿತಾ ದೀಕ್ಷಾ ಅವಡ್ ನಮಕ್ ಪೂರ ನಮ್ಮ ಸೀನಿಯರ್ ಆರ್ಟಿಸ್ಟ್ ಅರವಿಂದ್ ಅನ್ನ ಅವಡ್ ರೂಪಕ್ಕ ಅವಡ್ ನಮಿತಕ್ಕ ಸದಾಶಿವನ್ನ ಅಕುಲ್ ಪೂರ ಎಂಕ್ಲೇನ್ ಆನ್ ಸೆಟ್ ನಮೇಪ ಫ್ರೀ ಉಪ್ಪುವ ನಮಕ್ ಬತ್ ಗೈಡ್ ಮಲ್ತೊಂದಿತ್ತೆ ಇಂಚ ಮನ್ಕ್ಲೆ ಬಾಲೆ ಇಂಚ ಮಲ್ತಂಡ ಶೋಕ್ ಸೊ ಬೈ ಚಾನ್ಸ್ ಓಲಂಡ್ಲ ಎಲ್ಲೆಲ್ಲಿ ಮಿಸ್ಟೇಕ್ ಆಂಡ ಡೈರೆಕ್ಟರ್ ಸರ್ ನಕುಲ ನಿರ್ತಿಜೇರ್ ಪಂಡ ದಾಯ್ ಟೈಮ್ ವೇಸ್ಟ್ ಮಲ್ತೊಂದಿಲ್ಲ ಟೈಮ್ ಕೊರೊಂದಿತ್ತೇರ್ ಸೊ ನಮಕ್ ಅಕ್ಕಲ್ನ ಗೈಡೆನ್ಸ್ ಹಿಡ್ದಾದ್ರ ಇತ್ತೆ ನಮ್ಮ ಜನಕ್ಕಲ್ ಪುಗಾರೊಂದಿಲ್ಲ ನಿಕ್ಕಲ್ನ ನ್ಯಾಚುರಲ್ ಅದ್ ಬೈದಿಂಡು ಫಸ್ಟ್ ಟೈಮ್ ಅದು ತೋಜದಿದ್ದಿ ಅವು ಪೂರ ಎಂಕಲ್ನ ಎಫರ್ಟ್ಸ್ ಅತ್ತೆ ಎಂಕಲ್ನೊಟ್ಟಿಗೆ ನಮ್ಮ ಟೀಮ್ ನಮ್ಮ ಕೋ ಆರ್ಟಿಸ್ಟ್ ಪೂರ ಎಲ್ಲ ನಮಗೆ ಇದು ಸಪೋರ್ಟ್ ಮಲ್ತಿನೆಟ್ಟು ಈತ್ ಶೋಕ್ ಬೈದಿನಂದಿ ಅನ್ ಪನ್ಪೆ ಸೆಟ್ ಹಿಡ್ದದಂಡ್ಲ ಕಿರಿಕಿರಿ ಎಂಚದದಂಡ್ಲ ಎಕ್ಸ್ಪೀರಿಯನ್ಸ್ ಮಿನಿಮಮ್ ಕಿರಿಕಿರಿ ಬಂದು ಯಾನೊಂದು ಕಿರಿಕಿರಿ ಕಿರಿಕಿರಿ ಡೈರೆಕ್ಟರ್ ಗೆ ಎಸ್ಪೆಷಲಿ ಎಂಕಲ್ನ ಕಿರಿಕಿರಿ ಅದು ಪರಿ ಆಬ್ವಿಯಸ್ಲಿ ಇಟ್ಸ್ ನಾಟ್ ಅ ಕಿರಿಕಿರಿ ಎಂಜಾಯ್ ಮಲ್ತೊಂದಿತ್ತೇರೆ ಆರ್ಟಿಸ್ಟ್ ಮಾತ್ರ ಐಕತ್ರ ಇಂಚ ಪ್ರಾಡಕ್ಟ್ ಬೈದಿ ಸೊ ಈರ್ ಪಂಡರ್ ಅರವಿಂದ್ ಸರ್ ಒರಿಯೇದಾಯಗ್ ಸೊ ಎಂಕಲ್ನ ಇಂಟೆನ್ಷನ್ ಯಾವ ಇತ್ತನ್ಕಿ ಎಂಕ್ಲೆಗ್ ಹೆಚ್ಚ ಕಾಮಿಡಿ ಪೊಡ್ಚಿ ಇಟ್ ಶುಡ್ ಬಿ ಅ ಸಿಚುವೇಶನಲ್ ಕಾಮಿಡಿ ಬ್ಯಾಕ್ ಟು ಬ್ಯಾಕ್ ಕಾಮಿಡಿ ಅಂಡ್ ವೇಸ್ ದ ಸ್ಟೋರಿ ಅಂಚ ಐಡಿಯಾನ ಇತ್ತು ಎಂಕ್ಲೆಗ್ ಸ್ಟೋರಿ ದ ಒಟ್ಟುಗು ಇನ್ ಬಿಟ್ವೀನ್ ಕೊತ್ಮೀರ್ ಒಂಚೂರು ಫ್ಲೇವರ್ ಹತ್ರ ಅಂಚ ಎಂಕಲ್ನ ಐಡಿಯಾ ಇತ್ತು ಅಂಡ್ ಅರವಿಂದ್ ಸರ್ ಟಫ್ ಕೊಡ್ತೇರ್ ಇಟ್ಸ್ ಅ ವೆರಿ ಬಿಗ್ ಥಿಂಗ್ ಅಂಡ್ ಆಬ್ವಿಯಸ್ಲಿ ಬಿಕಾಸ್ ಆಫ್ ಅರವಿಂದ್ ಸರ್ಸ್ ಗೈಡೆನ್ಸ್ ಉಮೇಶ್ ಅನ್ನಲ್ಲ ಬಾರಿ ಉಮೇಶ್ ಮಿಜರ್ಸ್ ಆರ್ಲೋಲ್ಲೇರ್ ಬಾರಿ ಶೋಕದ ಪಾತ್ರ ಒಂಚೂರು ಸ್ವಾದನುಸಾರ ಅಂಚೆ ಇದ್ದಾರೆ ಬೇಲೆ ಮಲ್ತು ಪೋಯಿರ ಏರ್ಪುರ ಆಕ್ಟ್ ಮಾಡ್ತಿದೆ ನಮ್ಮ ಸೊ ದ ಮೇನ್ ಕ್ಯಾರೆಕ್ಟರ್ಸ್ ಹಯ್ಯ ಅಂಡ್ ನಮಿತಕ್ಕ ದೆನ್ ರೂಪಕ್ಕ ಸದಾಶಿವಂ ಸರ್ ಅರವಿಂದ್ ಬುಲ್ಲರ್ ಸರ್ ಉಮೇಶ್ ಮಿಜಾರ್ and there are Jayshilakka. There are 3 important characters. Erna ink pudar getonre apuji for reasons because there is a twist around that character. So suspense. Namma inkal na villain Vikas Putran are am I missing anyone? No, itte tuyere panda most handsome villain in the title. Most handsome villain. adan toonagene onje and our Muji character ಪನೊಂದಿಜ್ಜೇರು don't want to reveal because of certain reasons aw nikleg battu todaw aw air and they are the important character of they are the backbone of this movie I can say and of course my co-director Elton he has played a very twisting character you can say it's a very huge ಸತೀಶ್ twist ಬಂದಲ್ಲ ಎಲ್ಲ ಪನ್ಪಿನಟ್ ನಾಲ್ ಟ್ವಿಸ್ಟ್ ಲಾಸ್ಟ್ ದ ಕ್ಲೈಮ್ಯಾಕ್ಸ್ ಅಂತೀರೆ ಗೂಸ್ ಬಂಪ್ಸ್ ಬರುತ್ತೆ ಅಂದ ಅವು ಡೆಫಿನೆಟ್ಲಿ 100% ಅವರಿಗೆ ಎಕ್ಸ್ಪೆಕ್ಟೇ ಮಲ್ತಿ ಪೂಜಾರ ಓ ಉಂಬಿಯನ ಮಾರ ಸೈಕಾಪರ್ ಯಾನೆ ಸೈಕಾಪ ಎಂಚಿನ ಮಾರ ನಿಖಿಲ ಹೋಲ್ ಟೀಮ್ ದ ಬಗ್ಗೆ ಪನ್ಲೆ ನಿಖಿಲ ಟೀಮ್ ವರ್ಕ್ ದ ಬಗ್ಗೆ ಸೊ ಫ್ರಂಟ್ ಟೀಮ್ तो निकुल ಮಾತಿರ್ಲ ಸ್ಕ್ರೀನ್ 2 ಪರ್ ಏರ್ ಆಕ್ಟ್ ಮಲ್ದಿರ್ ಮಾತಿರ್ಲ obviously ಆಫ್ ದ ಸ್ಕ್ರೀನ್ ಏರ್ ಬಂಗ ಬೈದರು ಸ್ಪೆಷಲಿ ಆರ್ ಡಿಒಪಿ ಚಂತು ಸರ್ he is from Kerala so ಎನ್ನ ಎಲ್ಟನ್ನ ಬೊಕ್ಕ ಚಂತುನ ಎಂಕಲ್ನ ಇಕ್ವೇಶನ್ ಒಂಜಿ ಯಾವಿತ್ತು ಎಂಕ್ ಕನ್ನಡ ಬರ್ಪುಜಿ ಐ ಆಮ್ ಸೋ ಸಾರಿ ಅಂಡ್ ಬಾರ್ನ್ ಅಂಡ್ ಬಾಟ್ ಅಪ್ ಫ್ರಮ್ ಬಾಂಬೆ ಆರೆಗ್ ಕನ್ನಡ ಬರ್ಪುಂಡು ಆರೆಗ್ ತುಳು ಬರ್ಪುಜಿ ಹಿಂದಿ ಬರ್ಪುಜಿ ಸೊ ಎಂಕಲ್ನ ಮೀಡಿಯೇಟರ್ ಎಲ್ಟನ್ ಸೊ ಎಂಕ್ ಜೋ ಕನ್ವೆ ಮಲ್ಪರ ಒಂದು ಮೆಸೇಜ್ ಮುಲ್ತ್ ಪೋಪಿನ್ ಅಲ್ತಿರ್ದಾಡಿ ಅಂಚ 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 ಮಲ್ತಿದ್ದು ಎಂಕುಲಿತ್ತೆ ಒಂಚೂರು ಅರ್ಥ ಮಲ್ದೆ ಇಮೋಷನ್ಸ್ ಎಂಚ ಕ್ಯಾರಿ ಫಾರ್ವರ್ಡ್ ಮಾಡ್ತೀನಿ ಸುರು ಸುರುಡ್ ಗಮ್ಮತ ಒಂದಿತ್ತು ಸ್ಟಾರ್ಟ್ ದ ಕಿರಿಕಿರಿ ಒಂದು ಕಿರಿಕಿರಿ ಲ್ಯಾಂಗ್ವೇಜ್ ಎಂಚ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಅಂಡ ಒಂದಿ ಎಂಕಲ್ನ ವಿಷನ್ ಆರ್ ಎಕ್ಸಿಕ್ಯೂಟ್ ಮಲ್ದಿರ್ ಆರ್ನ ವಿಷನ್ ಎಂಕುಲ್ ಎಕ್ಸಿಕ್ಯೂಟ್ ಮಲ್ದ ಎಂಕುಲ್ ರಡ್ಜನ್ ಆತ ವಿಷನ್ ಮೊಕ್ಕುಲ್ ಎಕ್ಸಿಕ್ಯೂಟ್ ಮಲ್ದ ಸೊ ಇಟ್ಸ್ ಗಿವ್ ಅಂಡ್ ಟೇಕ್ ಥಿಂಗ್ ಬೊಕ್ಕ ಚಂತುನ ಪೂರ ಟೀಮ್ ಮಾತ ಟೀಮ್ ಡಿಒಪಿ ಟೀಮ್ ದೇ ವಾಸ್ ಸೋ ಎಕ್ಸಲೆಂಟ್ ಸೋ ಪ್ರೊಫೆಷನಲ್ ಒಂಜಿ ಬರ್ಸ ಉಪ್ಪಡು ದೊಂಬು ಉಪ್ಪಡು ಓಲ್ ಮಿತ್ತರ್ದೇರ್ ಓಲ್ ಕುಲ್ದೇರ್ ಅಕ್ಲೆಗೆ ಗೊತ್ತು ಓಲ್ ಪೋದು ಲೈಟ್ ಕಟ್ಟು ನುಂದು ಅವು ಪೂರ ದೇ ಹ್ಯಾವ್ ಡನ್ ಅ ಎಕ್ಸಲೆಂಟ್ ಜಾಬ್ CCR ಟೀಮ್ ನಮ್ಮ ಕೋಸ್ಟಲ್ ಸಿನಿಮಾ ರೆಂಟಲ್ ಸೊ ಅಕ್ಕುಲ್ನ ಪೂರ ಎಂಟೈರ್ ಟೀಮ್ ನಮ್ಮ ಎಡಿಟರ್ ಗಣೇಶ್ ಬೊಕ್ಕ ಫೈಟ್ ಮಾಸ್ಟರ್ ಗಣೇಶ್ ನೊಟ್ಟುಗು ಪ್ರಜ್ನೇಶ್ ಬೊಕ್ಕ ಎಂಟೈರ್ ಟೀಮ್ ಆಫ್ CCR ದೆನ್ ನಮ್ಮ ಫೈಟ್ ಮಾಸ್ಟರ್ Yoganand are Bangalore dar okay we have given him very less time so less time without harness without equipments it pura execute maltu pade
there are very interesting stories. ದಕ್ಕೆದೊಂದು ಫೈಟ್ ಉಂಡು ಅಂಚೆ ದಕ್ಕೆದ ಫೈಟ್ ಮಲವಲ್ಲ ಬೋಟ್ಸ್ ಪೂರ ಉಂಡು ತೋ ಯಾರಕ್ ಪಂಡೆ ಇಂಕ್ ಹೀರೋ ಮುಲ್ ತುಡ್ದು ಮುಲ್ ಜಂಪ್ ಮಲ್ಪೊಡಂದು ಆರೆ ನಾನ್ ತೂಪಿನಿ ಆ ರುಂಬೆನ್ ತೂಪಿನಿ ಒಂದು ಮಲ್ಪು ನೆಂಚಂದಿತ್ತು ಮುಲ್ ಕೇಬಲ್ ಇಜ್ಜಿದಾಳೆಜ್ಜಿ ಇಂಕ್ ಬೋರ್ಡ್ ಮಲ್ಪ್ಲೆ ಸಿದ್ದು ಲಾಗಿ ಮಲ್ದೆ ಯಾನ್ ಕೇನಂದಿಲ್ಲ ಅಣ್ಣ ಹೈಟ್ ಚೂರ್ ಲಾಗ್ಯವನ ಇಜ್ಜನ ಸರಿ ಲಾಗಿವೆ ಒಂಜತ್ 4 ಬೋಟ್ ಲಾಗ್ಯದಿರ್ ಓಕೆ ಬ್ಯಾಕ್ ಟು ಬ್ಯಾಕ್ ಎಂಚ ಇರೆಗನೈತೆ ಎಕ್ಸ್ಪೀರಿಯನ್ಸ್ ನಾಲೆಜ್ ಲಾಗಿದ್ ಲಾಸ್ಟ್ ಬಲೆಟ್ ಬೂರ್ದು ಕಾಲಿ ಕೊಂಚ ಸೌಂಡ್ ಕೇಳಿ ಟೇಕ್ ಓಕೆ ಅಂದ್ ಯಾನ್ ಅಲ್ಪನೆ ಕುಲ್ಲೊಂಡೆ ಆ ರೆಸ್ಟ್ ಮೂವಿ ತೂಯಿನ ಒಕ್ಕ ಗೊತ್ತ ರೆಸ್ಟ್ ಇರೆಗಿತ್ತೆ ಈ ಆಕ್ಟಿಂಗ್ ಮನ್ಪನಾಗ ನೆಟ್ ರೊಮ್ಯಾಂಟಿಕ್ ಸೈಡ್ ಓಕೆ ಇಂದ ಅಪ್ನ ಆಕ್ಷನ್ ಸೈಡ್ ಇರೆಗ್ ಮಸ್ತ್ ಈಸಿ ಇಂದ ಅಪ್ನ ಯಾರನ್ನ ಫೇಸ್ ತುದ್ದಾತ್ ತೋಜುನ್ ಅವೇ ಈಸಿ ಇರವೆ ಕಾಣ್ತಿ ಪಾರ್ ಪನ್ನಡಿ ಇರೆಗ್ ಹೋಗಿ ಈಸಿ ಇಜ್ಜಿ ಎಂಕ್ ಆಕ್ಷನ್ ಇರ್ದು ರೊಮ್ಯಾಂಟಿಕ್ ಚೂರ್ ಬಂಗಾಂಡನ್ ಯಾನ್ ಓಪನ್ ಅಂತ ಪನ್ಪೆ ಬಿಕಾಸ್ ಆಕ್ಷನ್ ಎಂಕ್ ಇಸ್ slightly closer to dancing. And the dance, I am a dancer, background in a dancer. So I'm from 6 years, almost 20 years the dancing experience undu. So inkenna fight master la bandittere. Magu fight ಮತ್ತೆ ಡ್ಯಾನ್ಸಿಗೆ ಏನು ಡಿಫ್ರೆನ್ಸ್ ಇಲ್ಲ ಸ್ಟೆಪ್ಸ್ ತರ ಇದನ್ನ ಸಹ ನೆನ್ಪಿಟ್ಕೊ ಅಂತ ಸೊ ಅವು ಲಕ್ಕಿಲಿ ಏನೋ ಫ್ಲೆಕ್ಸಿಬಿಲಿಟಿ ಡಾನ್ಸ್ ಹಿಡಿತೀನಿ ಹೇಳಿದ್ರೆ ಫೈಟ್ ಆತ್ ಬಂತು ಬಟ್ ರೊಮ್ಯಾನ್ಸ್ ಒಂಚೂರು ಬ್ರೇಕ್ ದಾದನ್ಲ ಒಂಜಿ ಗರ್ಲ್ ಕ್ಯಾರೆಕ್ಟರ್ ಲೈಕ್ ಒಂದ ಲವ್ ಸೀನ್ ಮಿನಿ ಉಂಡ ಸರ್ ಆದ್ರೂ ಬಿಹೈಂಡ್ ದ ಕ್ಯಾಮ್ರಾ ಲವ್ ಮಾಡದಾದ ಬಟ್ ಮೇರೆಗೆ ಒಂಜಿ ಟೈಟಲ್ ಕೊಡ್ತಾ ತುಳುನಾಡ ಫಿಲಿಪ್ ಅಂದ್ ಅವು ಮಾತ್ರ ಪಕ್ಕ ಸೂಟ್ ಒಂಜಿ ತುಳುಕ್ ಒಂಜಿ ಹೊಸ ಹೀರೋ ಬೋಡಿತ್ತನ್ ನಮಕ್ ಒಂಜಿ ಹೀರೋ ನಕ್ಲು ಬೋಡಿತ್ತನ್ ತುಳು ಇಂಡಸ್ಟ್ರಿ ಬೋಡಿತ್ತನ್ ಒಂಜಿ ಪರ್ಫೆಕ್ಟ್ ಹೀರೋ ತಿಕ್ಕದೇರನ್ ಪನ್ಪೆ ದಾಯಮುಂಡ ಡ್ಯಾನ್ಸ್ ಫೈಟ್ ಆಕ್ಟಿಂಗ್ ರೊಮ್ಯಾಂಟಿಕ್ ಪೂರ ಸೀನ್ ಎಲ್ಲ ತಿಂದು ಬಾರ್ದೆ ಎಂಕ್ ದಾಯಗ ಮಂಡ ಎಂಕ್ ಒಂಜಿ ಖುಷಿ ಒಂದಿತ್ತಿನ ಒಂಜಿ ಫ್ರೆಂಡ್ ಕ್ಯಾರೆಕ್ಟರ್ ಒಂಜಿ ಹೀರೋ ಕ್ಯಾರೆಕ್ಟರ್ ನೊಟ್ಟಿಗೆ ಒಂಜಿ ಹಾಕದು ಗೋಪುಡು ಎಕ್ಸ್ಪೀರಿಯನ್ಸ್ ಎಂಚಾಂಡು ಹೋಲ್ ಮೂವಿ ಶೂಟಿಂಗ್ ಅವಡಿತ್ತು ಮೂವಿ ತುಯ್ಯರ್ ಪಂಡ ಪ್ರೀಮಿಯರ್ ಶೋ ಅಂಡ್ ಆಯ್ತು ರಿವ್ಯೂಸ್ ಬರೋದು ನಿಕ್ಲೆಗೆ ಆಯ್ತು ನಿಕ್ಲೊಂಜಿ ಎಕ್ಸ್ಪೀರಿಯನ್ಸ್ ಆಪ್ನತ ಖುಷಿ ಅವೊಂಜಿ ರಿಲೀಸ್ ಗಾರೆ ಬತ್ತಿಂಡು ಸತ್ಯಾನ್ಪದೇವರ ಇಂಗ್ ನಿದ್ರೆ ಆರೊಂದಿಜ್ಜಿ ಸತ್ಯ ನಿದ್ರೆ ಆರೊಂದಿಜ್ಜಿ ಕಾಂಡಲಕ್ಕದಿ ರೊರಣ್ಲ ತೂತಾರ ಆರ್ಟಿಸ್ಟ್ ನಕುಲು ಒರೆ ಕೋಲ್ ಈ ನಿ ದಾದ ಬೇಲ ನಮಕ್ ಒಡೆ ಬೋಯರಂಡು ಪ್ರಮೋಷನ್ ಅಂದಪ್ಪ ಅಂಚ ಪಣ ನಮಕ್ ಕುಲ್ಲ ರಾವಂದಿಜ್ಜಿ ಪಣ ಪ್ರೇಮಿಯರ್ ಕಾಂಡ ಅವಡುಂದ ಒಂದು ಓಡಿಗಲ್ಲ ಬಲಿಪುಗ ಮಲತಾನಿ ಎಂಚ ಆನಿ ಥಿಯೇಟರ್ ಜೆಪ್ತು ತಿರ ಬರ್ಪುಜ ಸರ್ ಇರೆಗೆ ಎಂಚ ಎಕ್ಸ್ಪೀರಿಯನ್ಸ್ ಆಬ್ವಿಯಸ್ಲಿ ಮುಕುಲ್ ಪನಂದುಲ್ಲ ಅವು ಎಕ್ಸ್ಪೀರಿಯನ್ಸ್ ಆಗ್ತದೆ ಡಿಫರೆಂಟ್ ನಾಲೆಜ್ ಓಕೆ ಎಕ್ಸೈಟೆಡ್ ಆಬ್ವಿಯಸ್ಲಿ ಪ್ರತಿ ಒಂಜಿ ಆರ್ಟಿಸ್ಟ್ ಐ ಮೀನ್ ಪ್ರತಿ ಒಂಜಿ ವ್ಯೂವರ್ಸ್ ಥಿಯೇಟರ್ ಹಿಡ್ದು ಪಿದಾಯಿ ಬಂದಾಗ ಅಕಲ್ನ ಜೆನ್ಯೂನ್ ಖುಷಿ ತೂನಗೊಂಡತೆ ಎಂಕುಲು ಬರಿ ಮೆಲ್ಲ ಮೆಲ್ಲ ವರ್ಷ ಒಂದು ಸತ್ಯನ ಮಾರೆ ಒಂದು ನಮ್ಮ ಪಿಕ್ಚರ್ಗೆ ನಮಗೋಸ್ಕರ ಪನ್ಪುನತ್ತ ಬಟ್ ಮಾತೇನಲ್ಲ ಅವು ಕನ್ನಡ ಮೀನ್ ಆಬ್ವಿಯಸ್ಲಿ ಪೂರ ಥಮ್ಸ್ ಅಪ್ ಕೊರ್ಪೇರು ಬಟ್ ಅವಂಜಿ ಕನ್ನಡ ತೂನಾಗ ನಮಗ್ ಗೊತ್ತಾಗ್ಕೊಂಡು ಅವು ಜೆನ್ಯೂನ್ ಬಾಯ್ ಪಾತ್ರ ಪನ್ಪಿನ ಗೊತ್ತಾ ರಿಸಲ್ಟ್ ತೂನಗೊಂಡತೆ ಆಡಿಯನ್ಸ್ ಅಪ್ರಿಶಿಯೇಟ್ ದೇ ಆರ್ ಲೈಕಿಂಗ್ ದ ಮೂವಿ ಅನ್ನ ಹಿಂಗ್ ಶೂಟಿಂಗ್ ಟೈಮ್ ಬಿಡ್ಲ ಕೆಲವರ ಪನೊಂದಿತ್ತ ನಮ್ಮ ಇಂಚನೆ ಪೂರ ಶೂಟ್ ಆಗ್ಬೇಕ ನಮ್ಮ ಬೈಯಡ್ ಕೆಲವರ ಕುಲ್ ಒಂದು ಡಿಸ್ಕಷನ್ ಒಂದು ಉಪ್ಪುಡು ದಾದನ್ನ ಈತ್ ಬಂಗ ಒಂದುಂಟು ಪಣ ಗೊತ್ತುನ್ನತಿಲ್ಲ ಅಪ್ಪಾಗ ಆರೇ ಪನೊಂದಿತ್ತೀರಿ ಇಜ್ಜಿಯ ಸುರುತ ಪಿಕ್ಚರ್ ಬಂಗ ಆವಡು ಇಜಿನ ರಿಲೀಸ್ ಆಗ್ಬೇಕ ನಮಕ್ ಗಮ್ಮತ್ ಹಿಂದೆ ಡರ್ಕೆ ಆಗಿ ಎಂಕುಲ್ ಇತ್ತೆ ಡರ್ ಪೂರ ಮುಗಿ ನಮ್ಮ ಜೀತ್ ಬೋಡಿಗೆ ಎಂಕ್ಲೆ ಇಪ್ಪು ನುಂಜೆ ಬೋಡಿಗೆ ರಿಲೀಸ್ ಆದಕ್ಕಂದ್ರೆ ತುಂಬಿಗೆ ಇಡೀ ಪೊಣ್ಣುಲ್ಲ ರಾಶಿ ಓ ದೇವರ ಇದು ಪಂಡರ ಮುರಣಿ ಪ್ರೀಮಿಯರ್ ಗೆ ನಿನ್ನ ಮಿರ್ಕೊಳ್ಳೋದು ಹೀರೋ ಇಜ್ಜಂಲ ಗಾತು ಐಕದ್ರ ಅರೆಕ್ ಪೋಡ್ಗೆ ರೊಮ್ಯಾನ್ಸ್ ಒಂಚೂರು ದೂರ ಅಂತ ಫಸ್ಟ್ ಗೆ ಬಂದಿರೋದು ಚಾನ್ ಪಿರಾವಡೆ ಬರೋದಿಲ್ಲ ಇಜ್ಜಪ್ಪ ಪಿದಾಯ ಬಂದಾಗ ಯಾನ್ ಅಂಚಿನಾಡು ಪ್ರಜ್ಜು ಒಲ್ಲೆರಪ್ಪ ಪ್ರಜ್ಜು ಒಂಜಿ ಗುಂಪುಡುಲ್ಲೆ ಸೊ ಆರ್ನ ಗುಂಪು ಮಲ್ತೊಂದೇರು ಆರ್ ಅಲ್ಪಡ್ದು ಒಂಜಿ ಪನ್ಪುನು ಇರ್ನ ಗುಂಪಾತ ಓಕೆ ಟೋಟಲಿ ಎಂಜಾಯ್ ಆವೊಂಡು ದುಬೈಡ್ ಪ್ರೀಮಿಯರ್ ಶೋ ಅಂಡ್ ಬಕ್ಕ ಸಾಂಗ್ಸ್ ಪೂರ ರಿಲೀಸ್ ಅಂಡ್ ಅವತ್ತ ರೆಸ್ಪಾನ್ಸ್ ಅಲ್ಪದ ಜನತ ರೆಸ್ಪಾನ್ಸ್ ಎಂಚಿತ್ತು ಆಕ್ಚುಲಿ ದುಬೈ ಅಬುದಾಬಿ ಒಮಾನ್ ಕತಾರ್ ಬ್ಯಾರನ್ ಮಾತಲ್ ರಿಲೀಸ್ ಆಗ್ತದೆ ಎಂಕಲ್ನ ಮೂವಿ ಪ್ರೀಮಿಯರ್ಸ್ ಆಗ್ತದೆ
ಅಕ್ಕಲ್ನ ಎಕ್ಸ್ಪೆಕ್ಟೇಷನ್ ಇಸ್ ನೆಕ್ಸ್ಟ್ ಲೆವೆಲ್. ಓಕೆ ಅಕುಲ್ ಪನ್ನೊಂದು ನಿಕುಲ್ ಒಂಜಿ 5 ವರ್ಷ ದುಂಬು ದಾಯ ಅಕಲ್ನ ರಿಯಾಕ್ಷನ್ ಅಂಚ ಇತ್ತು. ಅಂಡ್ ಅಕುಲ್ ಆಬ್ವಿಯಸ್ಲಿ ದೇ ಮಿಸ್ ಊರು ಮಿಸ್ ಮಲ್ಪುರ ಅಕುಲ್. ಸೊ ದೇ ವರ್ ವೆರಿ ಕನೆಕ್ಟೆಡ್ ಆಫ್ಟರ್ ವಾಚಿಂಗ್ ದ ಮೂವಿ. നമ്മളെ എക്സ്ട്രാ പ്രീമിയർ ഷോസ് കേനൊന്നിತ್ತು ಫಾರ್ ದ ಫಸ್ಟ್ ಟೈಮ್ ಮತ್ತೆ ಎಂಕಲ್ನ ಹೊಸ ಟೀಮ್ ಸೊ ನೋ ಒನ್ ನೋಸ್ ಸೊ ಎಂಗ್ಲೆಗ್ ಸುರುಟು ಚೂರು ಬಂಗ ಆತಂಡು ಫ್ರಾಂಕ್ಲಿ ಪನ್ಪ ಇಜ್ಜಿಂದತ್ತು ದೇಪಂಡ್ ಏ ದಾಯ್ ನಂಬೋಡು ಮಾತ ಪನ್ಪು ನಮ್ಮ ಸಿನಿಮಾ ಇಡ್ಡೊಂಡು ನಮ್ಮ ಸಿನಿಮಾ ಇಡ್ಡು ಸೊ ಫಸ್ಟ್ ಪ್ರೀಮಿಯರ್ ಆಯ್ ಬುಕ್ಕ ಎಂಕ್ಲೆಗ್ ಇಮಿಡಿಯೇಟ್ಲಿ ಕಾಲ್ ಬರೋದುಂಡು ಎಂಕ್ಲೆಗ್ ಶೋ ಬೋರ್ಡ್ ಶೋಸ್ ರೈಸ್ ಆವಂದೆ ಪೋಯಿನಿ ಅಂಚ ಎಂಕುಲ್ ಅಂಚ ಮಲ್ತದ 7 shows ದುಬೈಡ್ ಮಲ್ತದ ಫಾರ್ ದ ಫಸ್ಟ್ ಟೈಮ್ ಬೊಕ್ಕ ಒಮಾಂಡ್ ರಿಲೀಸ್ ಅಂಡ್ ಒಮಾಂಡ್ ಅಕುಲ್ ಪೋದಿತ್ತೇರು ಸೊ ಅಕಲ್ನ ರೆಸ್ಪಾನ್ಸ್ ಇಟ್ ವಾಸ್ ಮ್ಯಾಡ್ ಬಿಕಾಸ್ ಅಕ್ಲೆಗ್ ಆಲ್ರೆಡಿ ಒಂಚೂರು ರೀಚ್ ಆದಿತ್ತು ಸೊ ಅಲ್ತ ರೆಸ್ಪಾನ್ಸ್ ಪೂರ ಊರಿಗೆ ಬರ್ತಂದೆ ಸೊ ಊರ್ದಕ್ಕುಲ್ ಎಕ್ಸೈಟ್ ಆಗ್ಯಾರ ಸೊ ಒಂದು ಪನೋಡಾಂಡ ಒಂದು ನಮ್ಮ ಬಂಗನ್ ಆಡಿಯನ್ಸ್ ಗೆಂದ ಒಂದು ಲೇರ್ ಬೈ ವರ್ಡ್ ಆಫ್ ಮೌತ್ ಪ್ರೇಮಾಯಣ ಸಾಂಗ್ ಲಂಚಿನ ಎಡ್ಡೆ ಸಾಂಗ್ ಅಸ ಈರೊಂದು ಏತ್ ಐಟ್ ರೀಟೇಕ್ ಏತ್ ಬತ್ತಿ ಬಂಗಾನ್ ಪಂಡೇರು ರೊಮ್ಯಾಂಟಿಕ್ ಸೈಡ್ ಬಂಗಾನ್ ಪಂತ ಲೇತು ಬಂಗ ಇನ್ನರ್ ವಾಯ್ಸ್ ಮಿನಿ ಕೇಳಿದ್ರೆ ನಮಗೆ ನಿಜ ಗೊತ್ತಾಗ್ತದೆ ಇಜ್ಜಿ ಬಂಗದ ಹಾಲ ಹತ್ತಿಜಿ ಆಕ್ಚುಲಿ ಆಬ್ವಿಯಸ್ಲಿ ಡಿಫರೆಂಟ್ ಲೊಕೇಶನ್ 4 ಲೊಕೇಶನ್ ಚೇಂಜ್ ಲೊಕೇಶನ್ ಸ್ವಲ್ಪ ಮೂವಿದ ಬಂಗ ಅವೆ ಬೆಟ್ಟ ತೆರಂಜೂರು ಎಂಕಲ್ನ ಡೈರೆಕ್ಟರ್ ಸರ್ ನಕ್ಲೆಗು ತೂತಿನ ಜಾಗೆ ಚಾನ್ಸ್ ಇಜ್ಜಿ ಒಂದು ತೂತ ಇಜ್ಜಿ ಒಂದು ಆಪುಜಿಂದೆ ಪನಂದಿತ್ತೀರು ಸೊ ಒಂಜಿ ಜಾಗೆಗೆ ಎಂಕುಲು ಆಲ್ಮೋಸ್ಟ್ 2.5 kilometers ಟ್ರೆಕ್ ಮಲ್ತೊಂದಿ ಕ್ಯಾಮ್ರಾ ಪೂರ ಮತ್ತೊಂದು ಅಲ್ಪ ಟ್ರೆಕ್ ಮಲ್ತಿದೆ ಸೊ ಅವು ಎಂಕ್ಲೆಗ್ ಚಾಲೆಂಜ್ ಇತ್ತೀನಿ ದೇಪಂಡ್ ಅಕ್ಕುಲು ಆಲ್ರೆಡಿ ಎಂಕ್ಲೆನ್ ಪ್ರಿಪೇರ್ ಮಲ್ತಿದೆ ಕೊನ ಒಂದಿತ್ತೀರಿ ಸೊ ಒಂದು ನಿಕಲ್ನ ಸೀನ್ ಒಂದು ನಿಕಲ್ನ ಶಾರ್ಟ್ ಚೂರ್ ಅಂಚಿಂಚಿ ಇಂಪ್ರಾಂಪ್ಟ್ ಇತ್ತಂದ್ರೆ ಅಕ್ಲೆಗ್ ಎಂಕಲ್ನ ಮಿದ್ದೈರಿ ಇತ್ತಂದೆ ನಿಕುಲ್ ಮಲ್ಪುವರಂದು ಬಟ್ ಇಟ್ ವಾಸ್ ಫನ್ ಒಂದು ರೈಟ್ ಒಂಜಿ ವಾಟರ್ ಫಾಲ್ ಎಲ್ಲ ಒಂದು ಪೂರ ಅವೇ ಬೀಚ್ ಒಲ್ಪದ ಬೀಚ್ ಬೀಚ್ ಹೊನ್ನಾವರ್ ಬೊಕ್ಕ ಹಿಲ್ ವ್ಯೂ ಉಂಡು ಅವು ಸಿರ್ಸಿಡ್ ಬೊಕ್ಕ ಬೇತೆ ಬೇತೆ ಒಂಜಿ ಬೊಕ್ಕ ಒಂಜಿ ವಾಟರ್ ಫಾಲ್ ಉಂಡು ಅವು ಮುಡ್ಬಿದ್ರಿಡ್ ವಾಟರ್ ಫಾಲ್ ಇಂಕುಲ್ ಜತ್ತದ ನೀರ್ದ ಒಳ್ಳೆ ಕ್ಯಾಮ್ರಾಮನ್ ಪೂರ ಇಂಕುಲ್ ಸಪೋರ್ಟ್ ಮಾಡ್ತದೆ ಐಟ್ ಅವಲ ಗಮ್ಮತ್ತಿತ್ತು ನಾನಿ ಫಸ್ಟ್ ಟೈಮ್ ಐ ಮೀನ್ ಎಂಪನ್ಪೆ ಈ ಸಿನಿಮಾಗ್ ದೇವೇರ್ನ ದಯೆ ಮಸ್ತ್ ಉಂಡು ದೇಪಂಡ್ ಎಂಕುಲ್ ಶೂಟ್ ಮಲ್ತೀನಿ ಮೇ 3 ಹಿಡ್ದು ಮೇ 30 ಆ ಟೈಮ್ ಬರ್ಸದ ಟೈಮ್ ಈ ವರ್ಷ ಎಂಚ ಬರ್ಸ ಇತ್ತು ನಂದು ಆ ಟೈಮ್ ನಮಕ್ ಒಂಜಿ ದಿನ ಬರ್ಸದ ಬಂದೈತಿ ಸೊ ದೇವೇರ್ನ ದಯಂದೆ ಪನ್ನಲ್ಲಿ ಈ ಒಂಜಿ ಸಾಂಗ್ ಒಂಚೂರು ದೇವೇರ್ಲ ಪಂಡೇರಿ ಮಸ್ತ್ ಸಪೋರ್ಟ್ ಮತ್ತೆ ಒಂಚೂರು ಉಪದ್ರ ಸೊ ಏಪ ಕ್ಯಾಮರಾಗಂತ ದೀದ್ ರೋಲ್ ಬಂದಾಗ ಬರ್ಸ ಎಂಕುಲ್ ಅವಲೆ ಕೊಡೆ ಬತ್ತೊಂದು ಒಂದು ಬೆಟ್ಟಡ್ ಬರ್ಸ ಉಂತಂದು ಪಿರದೀದ್ ಪಿರ ಕ್ಯಾಮರಾ ದಿನ ಪಿರ ಬರ್ಸ ಬಟ್ ಸ್ಟಿಲ್ ಆಸ್ ಎ ಟೀಮ್ ಅವೇ ದಿನ ಟು ಶೂಟ್ ಅಂಡ್ ಫಿನಿಶ್ ಮಾಡ್ತದ ಡ್ರೋನ್ ಆಪರೇಟರ್ ಮಂತನ್ he has done an excellent job. ನಮ್ಮ ಪಾತೆರ್ಗ ನಾನಲ್ಲ ಐಕ್ ದುಂಬೊಂಜಿ ಈ ಸಾಂಗ್ ತೂದು ಬರ್ಕನ yes definitely ನಮ್ಮ ಈ ಸಾಂಗ್ ಒಂಜಿ ತೂದು ಬರ್ಕ ರೆಪ್ಪೆ ಮುಚ್ಚದೆ ತೂಯನಾ ರೆಕ್ಕೆ ಇಚ್ಚದೆ ರಾಯನಾ ಇದು ವರ್ಷಡು ಜಾಗ್ರತೆ ಮಲ್ತಿ ಮನಸ್ಸು ನೀ ಮಾಯನಾ ಒಂದಿತ್ತ ಪ್ರೀತಿ ಮೂಡಿನ ಲಕ್ಷಣ ಎನ್ನ ಜೋಡಿ ಆದ ಬರ್ಪನ ಶುರುವಾಣದಾನ ನಮ್ಮ ಪ್ರೇಮ ಗಾನ ಆಕಾಂಕ್ಷದ ಆಕಾಶಡು ಪ್ರೇಮಾಯಣ ಕನ್ನಡಿ ಕಣ್ಣ ಪ್ರೀತಿದ ಬಾಣ ಕತ್ತು ನಗ ಶುರುವಾಪುಡು ಪ್ರೇಮಾಯಣ ಆಕಾಶದ ಆಕಾಶಡು ಪ್ರೇಮಾಯಣ ಸರಿಗಮ ಪ್ರೇಮ ಗೀತೆಗೆ ಶ್ರುತಿ ಸೇರ್ನಾಗ ಈ ಪ್ರೀತಿದ ಸಮಗಮ 7 ಜನ್ಮಗೆ
ಜೊತೆಯಾನಾಗ ಖುಷಿಟ್ಟು ಬತ್ ಸೇರೋಣ ಶುರುವಾದ ನಮ್ಮ ಪ್ರೇಮ ಗಾನ ಆಕಾಂಕ್ಷದ ಆಕಾಶಡು ಪ್ರೇಮಾಯಣ ಕನ್ನಡಿ ಕಣ್ಣ ಪ್ರೀತಿದ ಬಾಣ ಕಂತನಗ ಶುರುವಾಪುಡು ಪ್ರೇಮಾಯಣ ಆಕಾಶಡು ಪ್ರೇಮಾಯಣ ಸೊ ಈ ಸಾಂಗ್ ಮಾತ್ರ ಸಖತ್ತಾದುಂಡು ನೆತ್ತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಆಕ್ಚುಲಿ ಆರಿಗೆ ಮಸ್ತ್ ಮನಸ್ಸಿತ್ತು ನಮ್ದು ರೊಮ್ಯಾಂಟಿಕ್ ಸಾಂಗ್ ಯಾನ್ ಬೊಕ ಪಂಡವೆ ಇಂಕು ಚೂರ್ ಕೊರ್ಲೆ ಪ್ಲೀಸ್ ಅವಕಾಶ ಕೊರ್ಲೇ ಬಂದೆ ತೊಂಜಿ ಪಿಂಕಿ ನೊಟ್ಟಗು ಒಂಚೂರು ಜಿಂಕಿ ಮಲ್ಪರ ಸಾಂಗ್ ಅವು ಜಿಂಕಿ ಕಮಲ ಅನ್ನೋ ಹೇಳ್ತಾರೆ ರೊಮ್ಯಾಂಟಿಕ್ ಅದೇ ರೊಮ್ಯಾಂಟಿಕ್ ಪೂರ ಆತ ಬರ್ಪೂಜಿ ಮೇನ್ ದಿನ ಹೇಳ್ತದ ಮಾತ್ರ ಒಂದು ಬ್ಯೂಟಿ ಒಂದು ಸಾಂಗ್ ದ ಲೊಕೇಶನ್ಸ್ ಎಕ್ಸಲೆಂಟ್ ಐ ಕ್ಯಾನ್ ಸೇ ನಮ್ಮ ಆಕ್ಚುಲಿ ಪೂರ ಕರ್ನಾಟಕ ಎಕ್ಸ್ಪ್ಲೋರ್ ಮಲ್ದಜ ಇಟ್ ಈಸ್ ಸೋ ಬ್ಯೂಟಿಫುಲ್ ನಮಕ್ ಪಿದೈವ್ರ ಪೋಪಿನ ಅಗತ್ಯನೇ ಇಜ್ಜಿ ನಮ್ಮ ಆತು ಬ್ಯೂಟಿಫುಲ್ ಉಂಡು ನಮ್ಮ ತುಳುನಾಡು ಐ ಥಿಂಕ್ ಫಸ್ಟ್ ಟೈಮ್ ಮಲ್ದ ಎಂಕುಲು 2x ಶೂಟ್ ಮಲ್ದ ಸೊ ಬೇಸಿಕ್ಲಿ ಇಟ್ಸ್ ಸ್ಲೋ ಫ್ರೇಮ್ ಸೊ ಮೊಕುಲ್ ಸ್ಪೀಡೆಡ್ ಮಲ್ತದ ನಮ್ಮ ಸ್ಲೋ ಟು ಅವು ಪೂರ ಫಸ್ಟ್ ಟೈಮ್ ಒಂಚೂರು ಗಿಮಿಕ್ಸ್ ಟೆಕ್ನಿಕಲ್ ಗಿಮಿಕ್ಸ್ ಪೂರ ಟ್ರೈ ಮಲ್ದ ನೆಟ್ ಇಂಕುಲ್ ಬಂಗ ಬೈದ ಬಂಗ ಹೋಯ್ 4 ಡಿಫರೆಂಟ್ ಲೊಕೇಶನ್ಸ್ ಕ್ಯಾಮ್ರಾ ದೊಟ್ಟು ಪೂರ ಪೂರ ಎತ್ತನ್ನು ಮಿತ್ತು ತಿರ್ತು ದಟ್ ವಾಸ್ ಡಿಫಿಕಲ್ಟ್ ಆಬ್ವಿಯಸ್ಲಿ ಅಂಡ್ ಹೀರೋಯಿನ್ ಸೀರೆ ಪತ್ತೊಂದು ಅವು ಪೂರ ಇಟ್ ಟೆಕ್ನಿಕಲ್ ಥಿಂಗ್ಸ್ ವಾಸ್ ಆಬ್ವಿಯಸ್ಲಿ ಡಿಫಿಕಲ್ಟ್ ಟು ಶೂಟ್ ಅವು ಮಾತಾಡಿಗ್ಲ ಗೊತ್ತುನಿತ್ತೆ ಆಡಿಯನ್ಸ್ಗ್ಲ ಗೊತ್ತುನ್ಕಿ ಶೂಟ್ ಮಲ್ಪುನ ಮಸ್ತ್ ಬಂಗ ಅಂಡ್ ಥ್ಯಾಂಕ್ ಗಾಡ್ ದ ಔಟ್ಪುಟ್ ಈಸ್ ಎಕ್ಸಲೆಂಟ್ ಇಟ್ಸ್ ವೆರಿ ಬ್ಯೂಟಿಫುಲ್ ಇತ್ತೆ ಫೈನಲ್ ಅದು ಈ ಮೂವಿನ ಜನ ಪಣ್ಣ ನಮ್ಮ ದಾಯತು ದಾಯಗ ತೂವರ ಬಲ್ಲಿ ಅಂಚದಲ್ಲ ರೀಸನಲ್ ಹೆಜ್ಜೆ ತೂವಡೆ ಅಂದ್ ದಯ ಬಿಕಾಸ್ ಎಂಕಲ್ನ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಇತ್ತನ್ಕಿ ಎಂಕ್ಲೆಗ್ ಮಾತ ನವ್ರಸ್ ಪನ್ಪೇರ್ ಆಲ್ ದ 9 ಇಮೋಷನ್ಸ್ ಅವು ಪೂರ ಫುಲ್ 9 ಇಮೋಷನ್ಸ್ ಎಂಕುಲ್ ಒಂದು ಮೂವಿಡ್ ಒಂಜೆ ಮೂವಿಡ್ ಪೂರ ಕಂದ ಲೈಕ್ ನಾಟ್ ಓನ್ಲಿ ಕಾಮಿಡಿ ನೆಟ್ ಸಸ್ಪೆನ್ಸ್ ಉಂಡು ಫ್ಯಾಮಿಲಿ ಡ್ರಾಮಾ ಉಂಡು ವಿ ಹ್ಯಾವ್ ಆಂಗರ್ ವಿ ಹ್ಯಾವ್ ಕಾಮಿಡಿ ವಿ ಹ್ಯಾವ್ ಲವ್ ವಿ ಹ್ಯಾವ್ ಎವ್ರಿಥಿಂಗ್ ಸೊ ದ್ಯಾಟ್ಸ್ ದ ಮೇನ್ ರೀಸನ್ ತುಳು ಮೂವಿ ನಮ್ಮ ಕಾಮಿಡಿಗೆ ಹತ್ರ ಪುಪ್ಪಿ ನಾವು ಇತ್ತು ಜೆಂಕಲ್ನ ನಮ್ಮ ತುಳು ಮೂವಿ ಶುಡ್ ಕಮ್ ಟು ದ ನೆಕ್ಸ್ಟ್ ಲೆವೆಲ್ that was the try enkul again and again I am saying Bombay the battade Anlen na co-director enkal na expectation itte namada piravru namala edur poyandu namala at level touch malpoga obviously technical reasons undu Bollywood is much more ahead with technical things nama onchur lacking ulla but we will make sure that ahulla gap nama reduce maltade nama ade mutta poi pura ಪ್ಯಾನ್ ಇಂಡಿಯಾ ಮುಟ್ಟ ಪೋಯಿ ನಮ್ಮ ಕೋಸ್ಟಲ್ ಉಡ ಒಂಜಿ ಎಂಕಲ್ನ ಕಡತ್ತ ಆಸೆ ಒಂಜಿ ಎಂಕಲ್ನ ಆಸೆ ಸೊ ಐ ಪ್ರಾಮಿಸ್ ಮೀ ಐ ಆಮ್ ಮಿಸ್ಸಿಂಗ್ ಮೈ ಕೋ ಡೈರೆಕ್ಟರ್ ಇನ್ ಎಲ್ಟನ್ ಮೂಲುಲ್ಲೆ ಸೊ ಎಂಕಲ್ 2 ಜನನ ಆಸೆ ಕಿ ಎಂಕುಲ್ ಕೋಸ್ಟಲ್ ಹುಡುಗ ಅವ್ ಲೆವೆಲ್ ಮುಟ್ಟ ಕೊನೋಡು ಅಂಚ ಎಂಕಲ್ನ ಫಸ್ಟ್ ಸ್ಟೆಪ್ ಇತ್ತು ಸೊ ಐ ಹೋಪ್ ಮೆಹನತ್ ಬಂಗ ಎಂಕಲ್ನ ಬಂಗ ಆತ್ಮುಟ್ಟ ಪೋಪು ನಂದು ಸೊ ದಟ್ ವಾಸ್ ದ ಥಿಂಗ್ ಫೈನಲ್ ಜನಕ್ ದಾದ ಪನ್ಪರ್ ಜನಕ್ ಆಕ್ಚುಲಿ ನಮ್ಮ ಹೀರೋ ಪನ್ನೋಡು ಒಂದು ಜನಕ್ಕೆ ಪನ್ನೆ ಇದು ಜನಕ್ಲಿಗ್ ಯಾನ್ ಪನ್ಪುನದಲ್ಲ ಮಲ್ಲ ಆತಿಜಿ ಆಂಡಲ
ಏಪಲ ಪರೊಂದಿತ್ತೇರು ನಮ್ಮ ಸಿನಿಮಾಡು ಫೈಟ್ ಉಂಡು, ನಮ್ಮ ಸಿನಿಮಾಡು ಕಾಮಿಡಿ ಉಂಡು, ನಮ್ಮ ಸಿನಿಮಾಡು ದಾದ ಪನ್ಪೆ ರೊಮ್ಯಾನ್ಸ್ ಉಂಡು. ಸೊ ಯಾನ್ ಪನ್ಪೆ ನಮ್ಮ ಸಿನಿಮಾಡು ಮಾತುಂಡು. ಐಡ್ದು ಮುಖ್ಯ ನಮ್ಮ ಸಿನಿಮಾಡು ಒಂಜಿ ಭಾರಿ ಶೋಕದ ಕತೆ ಉಂಡು. ಸೊ ಎಲ್ಲಿಯ ಜೋಕ್ಲೆ ಹಿಡ್ದು 10 ದಿನ ಮಲ್ಲಕ್ಲೇಗ್ಲ ಒಂಜಿ ಮೆಸೇಜ್, ಒಂಜಿ ಕುಟುಂಬ ಏತ್ ಇಂಪಾರ್ಟೆಂಟ್, ಒಂಜಿ ಮನುಷ್ಯಗೆ ಏತ್ ಭಂಗ ಬತ್ತಂಡಲ್ಲ ಕುಟುಂಬದಕ್ಕೂ ಒಟ್ಟಿಗೆ ಎತ್ತಂಡ ಐಕ್ ಪರಿಹಾರ ಬರ್ಪುಂಡು. ಸೊ ದ್ಯಾಟ್ ಈಸ್ ದ ಮೇನ್ ಮೋಟೋ ಆಫ್ ದಿ ಸ್ಟೋರಿ. ಸೊ ತುಡಾರ್ ಪಂಡ ಅವು ಐತೆ. ಸೊ ಒವೇ ಕತ್ತಲ್ ಎತ್ತಂಡ ದೇವೇರ್ ಎರೆನಾಂಡಲ್ ಒಂಜಿ ಕಡಪಿಡ್ದ ಅಲ್ಪ ಬುಲ್ಪು ಕೊರ್ಪೇರ್ಗೆ. ಸೊ ಮಾತಿರ್ಲ ಈ ಕತೆಗೋಸ್ಕರ ಬಲ್ಲೆ ನಮ್ಮ ಆಬ್ವಿಯಸ್ಲಿ ನಮ್ಮ ಮಾತ ಭಂಗ ಬೈದ ನಮ್ಮ ಭಂಗ ಫಲ ಕೊರಿಯರೆ ಬಲ್ಲೆ. ಬಟ್ 3 ಗಂಟೆ ನಿಕ್ಲೆಗ್ ಮನೋರಂಜನೆ 100% ಉಪ್ಪುಂಡು ಯಾನ್ ಗ್ಯಾರಂಟಿ ಕೊರ್ಪೆ ನಮ್ಮ ಪೂರ ಗ್ಯಾರಂಟಿ ಕೊರ್ಪ ರೇಪಂಡ ನಮ್ಮ 100 ಅಥವಾ 200% ಕೊರ್ತ ಏರ್ಲ ಈ ಸಿನಿಮಾ ಪೊಕ್ಕಡೆ ಪಂಡ ಸಿನಿಮಾಗೋಸ್ಕರ ಬೆಂದಿನದ್. ಈ ಸಿನಿಮಾ ಮಾತೆಲ್ಲ ಮನಸ್ಸಿಡ್ ಸಕ್ಸಸ್ ಆವಡು ಬಂದು ಭಂಗ ಬೈದ್. ಸೊ ಈ ಭಂಗ ಮಿನಿ ಮಾತೇನೆಲ್ಲ ರಿಸಲ್ಟ್ ತಿಕ್ಕೊಡ್ ಬಂದಾಂಡ ನಮ್ಮ ಪ್ರೇಕ್ಷಕರೇ ಮನ್ಪುಡು ಅಕ್ಕಳು ಮಲ್ಪೇರು ತುಳುವೇರ್ನ ವಾ ಸಿನಿಮಾಗ್ಲ ನಮ್ಮ ತುಳುವೇರು ಕಮ್ಮಿ ಬುಡ್ತಿಜೇರು. ಸೊ ನಮ್ಮಕ್ಲ ಬುಡ್ ಪೂಜೆರಿಂದ ಧೈರ್ಯ ಉಂಡು. ಸೊ June 14th ನಮ್ಮ ಸಿನಿಮಾ ತುಡರ್ ಬರೋದುಂಡು. ನಿಖಿಲ್ನ ಇಲ್ಲಾಗ ಬೊಲ್ಪು ಕೊರಿಯರೆ. ಸೊ ನಮ್ಮ ಬೊಲ್ಪ ಆಡಂಡ ನಿಖುಲೇಕ್ ಬೊಲ್ಪು ಕೊರೋಡು ನ್ಯಾಂಪ ಅಂತ ಒಂದು ಮೂವಿದ ಪುದರ್ ತುಡರ್ the fire within. It's not the fire within, it's the family within. So I can say that. ಓಕೆ ಸರಿ. ಓ ಹೆಣ್ಣ ಕುಡ್ಲತ ಜನಕುಲೆ ಒಂಜಿ ಡೈಲಾಗ್ ಉಂಡು ಐಕೋಸ್ಕರ ಬನ್ನಿ. ಯಾಂದಾಯ ತುಳು ಸಿನಿಮಾ ಈ ತುಡರ್ನ ತೂವಡು ಒಂದು ಆಯ ಪಣಂದುಲ್ಲೆ ಪಂಡ ಒಂಜಿ ತುಳು ಭಾಷೆದ ಒಂಜಿ ಪೊರ್ಲ ಗಂಟದ ತುಳು ಸಿನಿಮಾ ಅವೇ ತುಡರ್. ಬೊಕ ಈ ತುಳು ಸಿನಿಮಾಡ್ ನಮ್ಮ ಒಂಜಿ ಹೊಸ ಕಲಾವಿದರು ಹೊಸ ತಂತ್ರಜ್ಞರು ಪೂರೆಲ್ಲ ಸೇರೋ ಒಂದು ಮಂತಿನಂಚಿನ ಸಿನಿಮಾನೇ ತುಡರ್. ಈ ಸಿನಿಮಾ ದಾಯಿಗೆ ತೂವಡು ಒಂದು ಪನ್ಪೇರು ದಾಯಿಗೆ ತೂವಡು ಮೇಯ್ನ್ ಹೆಂಗ್ ಪಣೊಂದು ಇಪ್ಪುನು ಕತೆ. ಈ ಕತೆ ಪನ್ಪುಣನೆ ಈ ಸಿನಿಮಾದ ಮೇಯ್ನ್ ಒಂಜಿ ಪಿಲ್ಲರ್ ಅಂತ ಪನೊಂಡಿ. ಕತೆ ಬಾರಿ ಶೋಕು ಉಂಡು. ಅವು ಯಾನಾದ್ ಪನೊಂದಿಜ್ಜಿ ಬತ್ತಿನ ಮಾತ ಆಡಿಯನ್ಸ್ ಆವಡ್ ಮುರಣಿ ಪ್ರೀಮಿಯರ್ ಆತಿನಕ್ಲು ಮಾತೆಲ್ಲ ಪನೊಂದಿಪ್ಪುನು ಕತೆ ಎಡ್ಡೆ ಉಂಡು. ಈ ಕತೆ ಎಡ್ಡೆ ಉಂಡು ಪನ್ಪಿನ ಒಂಜಿ ಮೈಂಡ್ ಸೆಟ್ ದಿ ಒಂದು ಬತ್ತೇರದಾಂಡ ಐತೊಟ್ಟಿಗೆ ಕಾಮಿಡಿ ಎಲ್ಲ ಉಂಟು, ಐತೊಟ್ಟಿಗೆ ಸಾಂಗ್ ಉಂಡು, ಅವ ಒಂಜಿ ಮಿಕ್ಸರ್ ಆದ ಖುಷಿ ಆಪು. ಸೊ ಐಕಾದ್ ತುಡರ್ ಸಿನಿಮಾನು ಇಂದೇ ಬರ್ಪಿನ June 14 ತೂಲೆ ಅಂಚನೆ ಯಾನಂತೂ ಮಸ್ತ್ ಖುಷಿ ಪಣಂತೂಲೆ ದಾಯಗಿನ ಪಂಡ ಯಾನ್ ಈ ಟೀಮ್ ಉಡುಲ್ಲ ಎಂಕ್ ಅವಕಾಶ ಮಂತು ಕೊರ್ನಂಚಿನ ತೇಜಸ್ ಸರ್, ಸಿದ್ಧಾರ್ಥ್ ಅಂಚನೆ ಮೋಹನ್ ಸರ್ ಅಂಡ್ ಎಸ್ಪೆಷಲಿ ಏನನ್ ರೆಫರ್ ಮಂತಿನ ಕಾರ್ತಿಕ್ ರೈ ಮ್ಯಾನೇಜರ್ ನೆಟ್ ಆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಪಣದುಲ್ಲೆ. ಥ್ಯಾಂಕ್ ಯು. ನಿಖಲ್ ಪೂರ ಮೂವಿನ ಥಿಯೇಟರ್ಗೆ ಪೋದು 14 ತೂಲೆ ಮೂವಿನ ಗೆಂದಾದ ಕೊರ್ಲೆ ಪಾನು ನಿಕ್ಲಕ್ಕೆ ಏನೊಂದುಲ್ಲೆ ನಮ್ಮೊಟ್ಟಿಗೂ ಈತ್ ಪೋರ್ತು ಪೊರ್ಲುಡು ಪಾತಿರುದು ಕಾರ್ಯಕ್ರಮ ಪೊರ್ಲು ಮಂತ್ ಕೊರ್ನಿಗೆ ನಿಕ್ಲಿಗೆ ಪೂರ ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಅಂಜನ V4 ಮೀಡಿಯಾ ಏಗ್ಲೇನು ಬತ್ ಚಾಲ ಗೊರಿಯ ಪೋನ ಕೊರ್ಪೇರೆ ಮೋಹನ್ ಸರ್ ರೆಗ್ಲ ಒಟ್ಟಿಗೆ ಥ್ಯಾಂಕ್ ಯು. ನಮ್ಮ ಆರಂದು ಪೊರ್ಲುಡೆ ಪಾತಿರಿ ಇರೆಗ್ಲ ಥ್ಯಾಂಕ್ ಯು ಪನೊಂದು ನಮ್ಮ ಈ ಕಾರ್ಯಕ್ರಮ ನಿಮಗೆ ಮುಗಿತೊಂದುಲ್ಲ. June 14 ಥಿಯೇಟರ್ಗೆ ಪೋದು ಸಿನಿಮಾನ್ ತುಲೆ ಸಿನಿಮಾನ ಗೆಂದಾದ ಕೊರ್ಲೆ ಪಂದ ನಿಕ್ಲಕ್ಕೆ ಏನೊಂದು ಈ ಕಾರ್ಯಕ್ರಮ ಇಡಿಗೆ ಮುಗಿತೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್.